श्री राघवेन्द्राय नमः। गुरुर्ब्रह्मा गुरुर्विष्णु गुरुदेवो महेश्वरः गुरुर्साक्षात् परब्रह्म तस्मै श्रीगुरवे नमः। योऽन्तः प्रविश्य मम वाचमिमां प्रसुप्तां सञ्जीवयत्य किल शक्तिधरस्वदाम्ना अन्नयांश्च हस्तचरणश्रवणत्वगादीन् प्राणन्नमो भगवते पुरुषाय तुभ्यं। सरस्वती नमस्तुभ्यं वरदे कामरूपिणि विद्यारम्भं करिष्यामि सिद्धिर्भवतु मे सदा। बालाय नीलवपुषे नवकिङ्किणीकजनाभिरामजगणाय दिगम्बराय शार्दूलदिव्यनखभूषणभूषिताय नन्दात्मजाय नवनीतमुषे नमस्ते। आने मोनेद स्वामिये श्रीपादसुदितनुवे आने मोनेद स्वामिये श्रीपादसुदितनुवे स्वामिये श्रीपादसुदितनुवे स्वामिये श्रीपादसुदितनुवे विद्ये बुद्धिद बुल्पु कुल्पिन सिद्धिगतिगे स्वामिये श्रीपादसुदितनुवे आने मोनेद स्वामिये श्रीपादसुदितनुवे आने मोनेद स्वामिये आने मोनेद स्वामिये आने मोनेद स्वामिये। विघ्नेश्वर महाराज की जय। लक्ष्मी रमण गोविंद गोविंद। श्री राजराजेश्वरी माता की जय। भजने बलफुले बंधुले बंधुले भजने बलफुले बंधुले सुजनिर सेरद भक्ति भावोडु सुजनिर सेरद भक्ति भावोडु भजने मल्पुले बंधुले बंधुले
ಬಂಧುಲೆ. ಭಜನೆಡು ದುಃಖ ದೂರ, ಭಜನೆಡು ನಿಜ ಸುಖ. ಭಜನೆಡು ದುಃಖ ದೂರ, ಭಜನೆಡು ನಿಜ ಸುಖ. ಭಜನೆ ಸಂಸಾರ ಬಂಧ ವಿಮೋಚಕ. ಭಜನೆ ಸಂಸಾರ ಬಂಧ ವಿಮೋಚಕ. ಭಜನೆ ಮಲ್ಪುಲೆ ಬಂಧುಲೆ ಬಂಧುಲೆ. ಭಜನೆ ಮಲ್ಪುಲೆ ಬಂಧುಲೆ. ಯಜನಯಾಗೊಲೆಡ ಮನಾಂದ ಭಕ್ತಿ ಭಕ್ತಿ ದಾಂತಿಗಾಯಿಗೆ ದಿಕ್ಕಾಂದ ಮುಕ್ತಿ. ಸ್ವಾಮಿ ರಾಮ ವಿಠಲನ ಭಜನೆಡೆ ನಿಜ ಸುಖ. ಇದನ್ನು ತೆರೆದ ಜನ್ಮ ಪಾವನ ಮಲ್ಪುಗ. ಇದನ್ನು ತೆರೆದ ಜನ್ಮ ಪಾವನ ಮಲ್ಪುಗ. ಭಜನೆ ಮಲ್ಪುಲೆ ಬಂಧುಲೆ ಬಂಧುಲೆ. ಭಜನೆ ಮಲ್ಪುಲೆ ಬಂಧುಲೆ ಬಂಧುಲೆ. ಭಜನೆ ಮಲ್ಪುಲೆ ಬಂಧುಲೆ. ತೇಷಾಂ ಸತತಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ದದಾಮಿ ಬುದ್ಧಿಯೋಗಂ ಯೇನ ಮಾಹುಪಯಾಂತಿ ತೇ. ಈ ಜಗತ್ತಡ ನರಮಾನಿನ ಆಧ್ಯಾತ್ಮಿಕ ಶಕ್ತಿ ಪನ್ಪಿನವು ఆయన ಭಕ್ತಿಯ ಆಧಾರಡು ನೆಲೆ ಉಂಟುದುಂಡು. ಸಚ್ಚಿದಾನಂದ ದೇವರನ ಗುಣಗಾನನ ಮಲ್ತೊಂದು ఆయన ಸ್ಥೈರ್ಯ ಧೈರ್ಯ ಔದಾರ್ಯ ಸೌಂದರ್ಯಾದಿ ಸದ್ಗುಣಲೆನ ಮಾತ ತೆರಿಗೊಂಡು ఆయన ಭಜನೆ ಮಲ್ಪುಡುಗೆ. ಏರು ಭಜನೆ ಮಲ್ಪುವೆರ ಆ ಭಜನೆ ಹಿಡ್ದು ಸಂಸಾರಡ್ ಇತ್ತಿನ ದುಃಖ ದೂರ ಆಪುಂಡು ಸುಖ ತಿಕ್ಕೊಂಡು ಮುಕ್ತಿ ಲಭ್ಯ ಆಪುಂಡು ಒಂದು ಪಂಡಿದು ಜ್ಞಾನಿಲು ಪನ್ಪೇರ. ಶ್ರೀಮದ್ ಭಾಗವತಡು ಉಲ್ಲೇಖ ಮಲ್ತಿನ ನವವಿಧ ಭಕ್ತಿಡು ಭಜನೆ ಪನ್ಪಿನವು ರಡ್ಡನೆತ ಭಕ್ತಿ. ಅನಂತ ಕಲ್ಯಾಣ ಗುಣನಿಧಿ ಆಯಿನ ಆ ಸಚ್ಚಿದಾನಂದ ದೇವರನ ರೂಪನು ಐಶ್ವರ್ಯನ ಜ್ಞಾನ ಸ್ಥೈರ್ಯ ಔದಾರ್ಯ ಸದ್ಗುಣಲೆನ ಭಜನೆ ಮಲ್ತದ ಆ ದೇವರನ ಆಶೀರ್ವಾದ ಪಡೆಯೋಡಿಗೆ. ಕಾಮ ಕ್ರೋಧ ಮದಲೋಭ ಮೋಹ ಮತ್ಸರ ಪನ್ಪಿನ ಅರಿಷಡ್ ವರ್ಗ ಅವು ಏಪಲ ಕೂಡ ನರಕಗ ಸಾಧಿ. ನಮ್ಮ ಏಪ ದೇವರನ ಭಜನೆನ ಮಲ್ಪುವೆನ ಅಪಗ ಈ ಸಂಸಾರದ ಆ ದುಃಖ ಈ ಸಂಸಾರದ ಮಿತ್ತು ಉಪ್ಪುನ ಆ ಆಸೆ ಅವು ಮಾತ ದೂರ ಹಾಕೊಂಡು ಜ್ಞಾನಿಲು ಪಂಪೇರು ಧ್ಯಾನ ಪನ್ಪಿನವು ಕೃತಯುಗಟ ಯಜನಯಾಗುಲು ತ್ರೇತೆಡು ಅರ್ಚನೆ ದ್ವಾಪರೊಡು ಭಜನೆ ಕೀರ್ತನೆ ಮಾತ್ರ ಕಲಿಯುಗಟ. ಬೇತೆ ಬೇತೆ ಯುಗಟ ಬೇತೆ ಬೇತೆ ರೀತಿದ ಸಾಧನಾ ಬೇದಲ ನೆನಪಂತೇರು ಆಯ್ತು. ಈ ಕಲಿಯುಗಟ ಅತಿ ಸುಲಭದ ಸಾಧನೆ ಪಂಡ ದೇವರನ ಭಜನೆ ಅಂದೇಟು ಎಂಕ್ಲೆಕ್ ದೇವರ ತಿಕ್ಕುವರಿಗೆ ಆಯ್ನ ಇಡ್ತಾವರ ಭಜನೆ ಮಲ್ತಿನ ಏರು ಉಲ್ಲೆರ ಅಕೆಲ್ನ ಚಿತ್ತ ಶುದ್ಧಿಯಾದ ಆ ನರಮಾನಿಗೂ ದೇವರನ ಸುದೃಢವಾಯಿನ ಭಕ್ತಿ ಉದಿಪುಂಡು ಪುರಂದರ ದಾಸರು ಪನ್ಪೇರ ನಾಮ ಕೀರ್ತನೆ ನಿತ್ಯ ಮಲ್ತಂಡ ನರಕದ ಪೋಡಿಗೆ ತಾಯೇ. ನಾಮ ಕೀರ್ತನೆ ನಿತ್ಯ
ಮಲ್ತೊಂಡ ನರಕದ ಪೋಡಿಗೆ ತಾಯೇ ಒಂಜೆ ನಾ ಮಡಲೆತ್ತೆ ಅಜಮಿಳರು ಸುಕ್ಷೇಮ ಮೂರ್ತಿನ ಹರಿಯ ನಾಮ ಕೀರ್ತನೆ ನಿತ್ಯ ಮಲ್ತೊಂಡ ನರಕದ ಪೋಡಿಗೆ ತಾಯೇ ಅಜಮಿಳ ಪಂಪಿನ ಕಾನ್ಯ ಕುಬ್ಜ ಪ್ರಾಣನ ಕಥೆನ ಉದಾಹರಣೆ ಕೊರ್ದು ಪಂಪೆರು ವಿಷಯೋಪಭೋಗಡು ಎತ್ತಿನಾಯೇ ಆ ಅಜಮಿಳೆ ತನ್ನ ಮರಣ ಕಾಲೊಡು ಮಗನ ಪುದರ ನಾರಾಯಣ ಪಂಡದು ಆಯೆ ತನ್ನ ಮಗನ ನೆನೆತದು ನಾರಾಯಣ ಅಂದು ಪನೆಯರ ಆತಜಿಗೆ ಆಯೆಗೆ ನಾರಗಾಂದು ಪಂದು ಮಗನ ಲೆತ್ತೆ ಆಂಡ ದೇವರನ ನಾಮ ಸ್ಮರಣೆ ಆಯೆ ಮಲ್ತಿನೆಡ್ದ ಅವರ ವಿಷ್ಣು ದೂತೆರು ಬತ್ತದು ಅಜಮಿಳನ ವಿಷ್ಣು ಲೋಕಗು ಲೆತ್ತೊಂದು ಪೋಯರಿಗೆ ಆಯ ನಡೆದ ಅವರ ಅಪಿಚೇ ಸುದುರಾಚಾರೋ ಭಜತೆ ಮಾಮನನ್ಯ ಭಾಗ್ ಸಾಧುರೇವ ಸಮಂತವ್ಯ ಸಮ್ಯಕ್ ವಸಿತೆ ಹಿ ಸಹ ಶ್ರೀಕೃಷ್ಣ ದೇವರು ಭಗವದ್ಗೀತೆ ಪಂಪೇರು ದುರಾಚಾರಿ ಆದಿತ್ತುಂಡಲ ಕೂಡ ಏರು ಯಾನು ಮಲ್ತಿನ ಕೆಲಸ ಅವು ತಪ್ಪಾಂಡು ಪಂಡದು ಪಶ್ಚಾತ್ತಾಪ ಪೂರ್ವಕ ಎನ್ನನ್ನು ಸ್ಮರಣೆ ಮಲ್ಪುವೇರ ಭಜನೆ ಮಲ್ಪುವೇರ ಅಕ್ಲೇನ ಯಾನು ಉದ್ಧಾರ ಮಲ್ಪುವೆ ಎಂದು ಪಂಡದೆ ಆಯ ನಡೆದವರ ಸಂತತಂ ಚಿಂತೆಯೇನಂತಂ ಮಂತಕಾಲೇ ವಿಶೇಷತಂ ನಾಮಸ್ಮರಣೆ ದಿನ ಮಲ್ಪುಡುಗೆ ಇತ್ತೆ ಮಲ್ತಿಂಡ ಮಾತ್ರ ಎಂಕ್ಲು ಸೈಪುನ ಸಮಯಗ ಅವು ನೆನಪುಗು ಬರ್ಪುಣು ಅಂತ ಪನ್ಪೇರು ಅಂತ್ಯಕಾಲಡು ಭಗವಂತನ ಚಿಂತನೆ ಬರಡು ಅಂಡ ಅವು ಎಂಕ ಅಭ್ಯಾಸ ಪೋಡು ನಮ್ಮ ಅಭ್ಯಾಸ ಮಲ್ಪೋಡು ಆಯ್ನ ಒಂಜಿ ಪರಬು ಆಯೆ ಪರಬೆಗ ಒಂಜಿ ಸ್ವಲ್ಪ ವರ್ಷ ಆದುಪ್ಪು ಅಂತ್ಯಕಾಲ ಬೈದುಂಡು ರಾಜರಾಜೇಶ್ವರಿ ದೇವಸ್ಥಾನಗೂ ಒಂಜಿ ಬಾಲೆ ಬತ್ತಿತ್ತುಂಡಿಗೆ ಹರಿಕತೆ ಕೇಣ್ಯರೆ ಅವಾಗ ದಾಸರು ಪಂಡೇರು ಅಂತ್ಯಕಾಲಡು ಆ ಭಗವಂತನ ಚಿಂತನೆ ಮಲ್ಪೊಡು ఆయన కెబికవు బూర్దుండు ఇల్లడే పోయే అజ్జెరు శ్వాస ఒಯ್ತೊಂದುಲ್ಲೆರು ಜೋಕ್ಲು ಪುಲಿಲು ಮಾತ ಒಟ್ಟುಗು ಕೂಡ್ದು ನಾರಾಯಣ ಹರಿ ನಾರಾಯಣ ಹರಿ ನಾರಾಯಣ ಪಂಡದು ಭಜನೆ ಮಲ್ಪುವಂದು ಪಂಡ ಸೈಪುನ ಸಮಯಡ ಅಜ್ಜೆರು ನಾರಾಯಣ ಅಂದು ಪಂಡದು ಸೈತುಂಡ ಅಜಮಿಳನ್ಲ ಲೆಕ್ಕ ವಿಷ್ಣು ಲೋಕಗು ಪೋವೆರು ಪಂಡದು ಅಜ್ಜರೆ ಪನ್ಲೆ ನಾರಾಯಣ ನಾರಾಯಣ ಪನ್ಲೆ ಓಡೆ ದಾಸರು ಪಂತೇರು ನಾರಾಯಣ ಅಂದು ಪಣ್ಣೋಡು ಸೈಪುನ ಕಾಲದು ಇತ್ತ ಇರೋ ಶ್ವಾಸ ಒಯ್ತೊಂದುಲ್ಲಾರತ್ತ ಪನ್ಲೆ ಎಂದು ಪಣ್ಣಾಗ ಇಂಚಿನೂ ಪನೋಡು ಒಂದು ಆ ಅಜ್ಜರಿಗೆ ಆ ಒಂದು ಸರಿ ಪಾಪ ತಾದೋ ಪನೋಡು ಪಂಡದು ಡಾಕ್ಟ್ರನ್ ಲೆಪ್ಪುಡಾಯರಿಗೆ 1,000 ಇಂಜೆಕ್ಷನ್ ಕೊರೆಯರ ಅಜ್ಜರಿಗೆ ಒಂಚೂರು ತ್ರಾಣ ಬೈದುಂಡು ಅಜ್ಜರೆ ಪಲ್ಲೆ ನಾರಾಯಣ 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 ಅಂದು ಪನ್ಲೆ ಎಂದು ಜೋಕ್ಲು ಪನ್ಪೇರು ಆಂಡ ಅಜ್ಜರು ಪಂಡರಿಗೆ ಓ ದೇವರೇ ಆ ದೀಪ ಆತು ಜೋರು ಅಲ್ಪ ಉರಿಯೊಂದುಂಡತ್ತ ಆತು ಮಲ್ಲದಾಯಿ ದೀತಿದ ಇನ್ನು ಎಣ್ಣೆ ಪೂರ ಹಾಳಾಪುಂಡು ಅರ್ಧ ಗಂಟೆಡಿತ್ತು ಎಣ್ಣೆ ಮುಗಿಯುಂಡು ಒಂದು ಪಂಡದು ಸೈತರಿಗೆ ಆ ನಡೆದಾವರ ದಾಸರು ಪಂಪೇರು ಸಂತತಂ ಚಿಂತೆಯೇನಂತಂ ಮಂತಕಾಲೇ ವಿಶೇಷತಃ ಪಂಡ ಈ ದಿನ ದೇವರನ್ನ ಸ್ಮರಣೆ ಮಲ್ತೊಂದಿತ್ತಂಡ ಮಾತ್ರ ಆ ಸ್ಮರಣೆ ನಾಮಸ್ಮರಣೆ ಭಜನೆ ಪನ್ಪಿನವು ಅಂತ್ಯಕಾಲಗ ನಿಕ್ಕ ನೆನಪಾಪುಂಡು ಇಜ್ಜಂಡ ಈ ವಿಷಯ ಸುಖ ಭೋಗಡೆ ಈ ಪಾತೆರನೇ ಪಾತೆರಂದುಪ್ಪುವ ಆ ನಡೆದವರ ವ್ಯರ್ಥ ಆಂಡತ ಜನ್ಮ ವ್ಯರ್ಥ ಆಂಡತ ವ್ಯರ್ಥ ಆಂಡತ ಜನ್ಮ ವ್ಯರ್ಥ ಆಂಡತ ನಾಮ ಕೀರ್ತನೆ ಭಜನೆ ಮಲ್ಪಾಂತಿ ನಾಯನ ಜನ್ಮ ನಾಮ ಭಜನೆ ಕೀರ್ತನೆನ ವ್ಯರ್ಥ ಆಂಡತ ಜನ್ಮ ವ್ಯರ್ಥ ಆಂಡತ ಲಕ್ಷ ಜೀವರಾಶಿಗಳು ಅತ್ಯಂತ ಶ್ರೇಷ್ಠವಾಯಿನ ಈ ಮಾನವ ಜನ್ಮ ನಿಕ್ಕು ಬೈದಂಡು ఆయన ವ್ಯರ್ಥ ಮಲ್ಪೊಡ್ಚಿ ಈಶ್ವರ ಸಾಕ್ಷಾತ್ಕಾರ ಮಲ್ಪುನನೇ ನಿನ್ನ ಜೀವನದ ಗುರಿ ಎಂದು ಯಾನು ಪಂಡಿನತ್ ನಾರದರು ಭಕ್ತಿ ಸೂತ್ರಡು ಪಂಡಿನ ಪಾತೆರ ಮಾನವನ ಜೀವನದ ಗುರಿ ಪಂಡ ದೈವ ಸಾಕ್ಷಾತ್ಕಾರ ఆయన ಈ ಜನ್ಮ ವ್ಯರ್ಥ ಅಪ್ಪನ ಪೊಡ್ಚಿ ಈ ನಾಮಸ್ಮರಣೆ ಮಲ್ಪು ಸಂಸಾರಡ ಇತ್ತುಂಡಲ ಆ ಭಜನೆ ಮಲ್ಪೊಡು ದೇವರನ್ನ ಒಂಜಿ ಸತ್ಯ ಅಂಡಲ ಈ ನೆನಪು ಮಲ್ಪೊಡು ಒಂಜಿ ಪೊಂಜು
ಕಂಡನಿಡ ಬಾರಿ ಹಠ ಮಲ್ತದು ಒಂಜಿ ವಜ್ರದ ಮೂಗುತಿ ಬೋಡು ಪಂಡದು ಮಲ್ಪಾಯಲ್ಗೆ ಐನ ಪಾಡೊಂದು ಮಾತೆರಡ್ಲ ಐನ ತೋಚ್ಪಾ ಒಂದು ಪಂಡಲು ತುಲೆ ವಜ್ರದ ಮೂಗುತಿ ತೂಯರ ಅದಕ್ಕೆ 50,000 ಆತಂಡು ಗೊತ್ತಾಂಡತಿ ಎತ್ತಲ ಆಯ್ಕೊಂಡತ ಈ ಮೂಗುತಿನ ತೂಯರ ಅಂದು ಪಣ್ಣಗ ಆಪಿದ ಇಲ್ಲದ ಒರ್ತಿ ಪರಬು ಪಂಡಳಿಗೆ ಮಗ ನಿನ್ನ ಮೂಗುತಿ ಬಾರಿ ಲಾಯ್ಕೊಂಡು ಐನ ಮಲ್ಪದು ಕೊರ್ತಿನ ಕಂಡನಿನ ಈ ಪುಗಾರುವಾತ ಅವಳ ಎಡ್ಡೆ ಬೇಲೆನೆ ಪಂಡ ಎಂಕ್ಲೆಗೆ ಏರು ಎಂಚಿನ ಮಲ್ತೇರ ಐನು ಒಂಜಿ ಪುಗಾರೋಡು ಅವಳ ಸರಿ ಆಂಡ ನಿಕ್ಕು ಮೂಂಕು ಕೊರ್ತಿನ ದೇವರುಲ್ಲರತ್ತ ಆರನೇ ಬಿಡ್ತೀನಾತ ಒಂಜಿ ಸತ್ಯ ಆಂಡಲ ಆ ದೇವರನ ಈ ಸ್ಮರಣೆ ಮಲ್ತದನ ನಿಕ್ಕು ಈ ಮೂಂಕುನು ಕೊರ್ತಿನ ಆಯೆ ಆ ಮೂಂಕುನ ನಿಕ್ಕು ಕೊರ್ತೆಜ್ಜಂಡ ಅಪ್ಪಗ ಈ ಮೂಂಕುಂತಿ ಎಂಚ ಪಾಡ್ದುವ ಆಯನಡ್ದವರ ಬಾಲೆ ಮೂಂಕುಂತಿ ಪಾಡ್ನನ ಸರಿ ಸಂತೋಷ ಇತ್ತೆ ಐನು ಈ ಸಂಸಾರ ಸುಖನು ಕೊರ್ತಿನ ಆ ನಾರಾಯಣ ದೇವರನ್ನು ದಿನಕ್ಕೊಂಜೆ ಸಾರಿ ಅಂಡಲ ನೆನಪು ಮಲ್ಕೊಡತ್ತ ಅವು ನಮ್ಮ ಕರ್ತವ್ಯ ಅಂದು ಪಂಡಳಿಗೆ ಆಯ್ನಡ್ದವರ ಈ ಸಂಸಾರ ಸುಖ ಪಂಪಿನವು ಇಂದು ಅನಿತ್ಯವಾಯಿನ ಇಂದಟಿ ಎಂಕ್ಲಿಗೆ ಕಷ್ಟ ಬರ್ಪುನನೇ ಹೆಚ್ಚ ಆಯ್ನಡ್ದವರ ಆ ದೇವರನ್ನು ಸ್ಮರಣೆ ಮಲ್ತದು ಭಜನೆ ಮಲ್ತದು ಬತ್ತಿನ ಸಕಲ ಕಷ್ಟೋಲೆನ ದೂರ ಮಲ್ಪೊಡು ಅಪಗ ಜನ ಕೇಂಡಿರ ದಾಸರೆ ಈರು ಭಜನೆ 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 ಎಂದು ಪನೊಂದುಲ್ಲರತ್ತ ಏರಾಂಡಲ ಉಲ್ಲರ ಇಂಚ ಭಜನೆ ಮಲ್ತದು ಕಷ್ಟಡ್ದು ದೂರಾದ ದೇವರನ್ನ ಸಿದ್ಧಿ ಮಲ್ತೊಂದಿನಕ್ಲು ಕೆಂಡ ದಾಸರು ಪಂತೇರು ಏತೊಂಜಿ ಕತೆ ಬೋಡಾಂಡಲ ಎಂಕ್ಲೆನ ಪುರಾಣಡು ತಿಕ್ಕೊಂಡು ಐಟು ಒಂಜಿ ಶ್ರೇಷ್ಠವಾಯಿನ ಕಥೆ ಕುಂಬಾರನ ಕುಲಟ್ಟು ಪುಟ್ಟುದು ಪರಮಾತ್ಮನೇ ಬೋಡುಂದು ಪಂಡಿನ ಘೋರ ಕುಂಬಾರೆ ಉಲ್ಲೆ ಪರಮಾತ್ಮ ಬೋಡು ಒಂದು ಪನ್ಪುನಕಲು ಪರಮಾತ್ಮನೇ ಬೋಡು ಒಂದು ಪನೊಡುಗೆ ತುಲೆ ಒರಿಯ ವ್ಯಾಪಾರಿಗೂ 3 ಜನ ಬುಡದಿನಕ್ಲು ಒಂಜಿ ಸತಿ ಆಯ ಪಂಡೆಗೆ ಯಾನ ಕಾಶ್ಮೀರದ ಬದಿಕು ಪೋವಂದುಲ್ಲೆ ವ್ಯಾಪಾರದ ನಿಬುತ್ತ ಪೋಪುನಿ ನಿಕ್ಲೆಗೆ ಹೆಂಚಿನ ಅಂಡಲ ಬೋಡ ಅಂದಕೇನಾಗ ಮಲ್ಲಾಲು ಪಂಡಲಿಗೆ ಹೆಂಗೆ ಕೊಂಜಿ 10 ಬನಾರಸ ಸೀರೆ ಕೊಣಲೆ ಅವೇ ಬನ್ನಗ ಅಂಡ ಒಂದು ಪಂಡೆ ರಡನೆ ಬುಡದಿ ಪಂಡಳಿಗೆ ಅಲ್ಪ ರತ್ನ ಮುತ್ತು ಮಾತ ಬಾರಿ ಕಮ್ಮಿಗೆ ತಿಕ್ಕೊಂಡಿಗೆ ಒಂಜಿ ಈತೀತು 11 ಬಲೆ ಆಂಡ ಒಂದು ಪಂಡೆಗೆ ಎಲ್ಲೇ ಬುಡದಿ ಪಂಡಳಿಗೆ ಅಂದ ಇರು ಕಾಶ್ಮೀರಗೂ ಪೋವಂದುಲ್ಲರ ಏತು ಸಮಯ ಆಪುಂಡು ಬನ್ನಗ ಒಂಜಿ 10-15 ದಿನ ಅಯ್ಯೋ ಇರನ ಬಂಜಿದ ಕತೆದಾದ ಇರು ಓಲು ಉಪ್ಪುನಿ ಆತ ದಿನ ಬೋಡ ಬೇಕ ಬರೀ ರಾಪುಜ ಆಂಡ್ ಆಯ್ನಾಟ್ ಬೇಕ ಬರ್ಪೆಯಾನು ಬೇಕ ಪೋದು ಬಲೆ ನಿಕ್ಕ ದಾದಾಂಡಲ ಬೋಡ ಎಂಕುದಾಲ ಬೋಡ್ಚಪ್ಪ ಇರು ಪೋದು ಬತ್ತಂಡ ಯಾರು ಸುಕ್ಕೊಟ್ಟು ಬಲೆ 15 ದಿನ ಕರೆಂಡು ಮಲ್ಲಾಳು ಸೀರೆ ಕೆಂದಲು ಸೀರೆ ಬತ್ತಂಡ ಸೀರೆನ ಕೊಡ್ದು ಕಡಪುಡ್ದೆ ರಡನೆ ಬುಡದಿ ಬಂಗಾರ ಕೆಂದಲು ಐನು ಕೊಡ್ದು ಕಡಪುಡ್ದೆ ಸೀದಾ ಎಲ್ಲಿಯ ಬುಡದೇನೆ ಇಲ್ಲಿಗೂ ಬತ್ತೆಗೆ ಅಪ್ಪಗ ಅಕ್ಲ 2 ಜನಕ್ಕೆ ಕೋಪ ಬತ್ತಂಡು ಬತ್ತದಕ್ಕೇನವರಿಗೆ ಅದೇ ಎಂಕ್ಲು 2 ಜನ ಉಲ್ಲ ಇರೋ ಸೀದಾ ಮೂಲ ಬೈದಿನ ಹಿರಿಗೆ ಎಂಕ್ಲು ಬಿಡ್ಸದ ಅಂದ ಪಣ್ಣಾಗ ಆಯ ಪಂತೆಗೆ ತುಲೆ ನಿಕ್ಲು ಕೇಂಡಿನದ ಸೀರೆ ಅತ್ತ ಅವು ಬತ್ತಂಡತ್ತ ಈ ಕೇಂಡಿನ ಬಂಗಾರತ್ತ ಅವಲ ಎತ್ತಂಡತ್ತ ನಿಂಬಲ್ಲಿ ಹೊರ್ತಿಯ ಪಂಡಿನಿ ಇರಬೇಕ ಬರೋಡು ಪಂಡದು ಆಯ್ನಡ್ದ ಅವರ ದೇವರೇ ಎಂಕು ಬಸ್ಸು ಕೊರು ಕಾರು ಕೊರು ಇಲ್ಲು ಕೊರು ಜೋಕ್ಲು ಕೊರು ಬುಡದಿ ಕೊರು ಅವು ಕೊರು ಉಂದು ಕೊರು ಪಂಡ ಪೂರ ಕೊರ್ಪೆ ಹೇ ದೇವರೇ ಎಂಕು ಈಯ ಬೋಡೊಂದು ಪಂಡ ಆಯೇ ಎಂಕ್ಲೆಗೆ ತಿಕ್ಕುವೆಗೆ ದೇವರ ತಿಕ್ಕಂಡ ಮುಖದಾದ ಬೋಡು ಎಂಕ್ಲೆಗೆ ಆಯ್ನಡ್ದ ಅವರ ಭಜನೆ ಮಲ್ಪುಲೆ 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 ಭಜನೆ ಮಲ್ಪುಲೆ ಸುಜನೆರ ಸೇರದ ಭಕ್ತಿ ಭಾವುಡು ಸುಜನೆರ ಸೇರದ ಭಕ್ತಿ ಭಾವುಡು ಭಜನೆ ಮಲ್ಪುಲೆ ಆಯ್ನಡ್ದವರ ಭಜನೆಗೆ ಬರುಡು ಹರಿಕ
ಏನೋಡು ಎಂಕ್ಲೆಗೆ ಪುರ್ಸೊತ್ತು ಜೀತೆ ಇನಿ RCBದ ಮ್ಯಾಚ್ ಉಂಟು ಟಿ ವಿದು ಆಯ್ನು ತೋಡ್ಸ ಏಳರಕ್ಕೆ ಶುರು ಅವಲ ಅಂಚ ಜನ ಚೂರು ಕಮ್ಮಿ ಆದುಪ್ಪು ಈ ಹರಿಕತೆಗೇನೇರೆಗಲ ಪಂಡ ಶಾಸ್ತ್ರಕ್ಕೇನೇರೆಗಲ 4 ಕೃಪೆ ಬೋಡಿಗೆ ಒಂಜಿ ಈಶ್ವರ ಕೃಪೆ ಕುಡೊಂಜಿ ಅಂತಃಕರಣ ಕೃಪೆ ಗುರು ಕೃಪೆ ಬುಕ್ಕ ಶಾಸ್ತ್ರದ ಕೃಪೆ ಪಂಡ ಆ ಶಾಸ್ತ್ರಕ್ಕೇನೇರೆಗಲ ಒಂಜಿ ಯೋಗ ಬೋಡು ಅವು ವಾ ಪುರಾಣ ಶಾಸ್ತ್ರ ಮಾತ ಉಂಡ ಆ ಶಾಸ್ತ್ರ ಅವು ಕೃಪೆ ಮಲ್ತಂಡ ಅವು ಆಶೀರ್ವಾದ ಮಲ್ತಂಡ ಅವು ಬುಡ್ದು ಕೊಡ್ಪೊಂಡುಗೆ ಮೆಕ್ಲ ದಾದ ಪನ್ಪೇರಂದು ಬುಕ್ಕ ರೆಡ್ಡನೆ ತಪ್ಪಂಡ ಈಶ್ವರನ ಕೃಪೆ ಬೋಡು ಯಾನು ಬರೋಡು ಒಂದು ಇತ್ತೆ ಹರಿಕತೆಗೆ ಅವು ಎಂಚಿನ ಗೊತ್ತುಂಡ ಪಿದಾಣ್ಣೆಗ ಇತ್ತೆ ಏರೋ ಬತ್ತೇರಿಲ್ಲ ಇಂಚ ಪಂಡ ಈಶ್ವರನ ಕೃಪೆ ಇಚ್ಚಿಂದ ಅರ್ಥ ಅವೇ ಅಂತಃಕರಣ ಕೃಪೆ ಮೂಲಕುಲ್ದು ಓ ದೇವರೇ ಹೊಸ ಚಪ್ಪಲಿ ಪಾಡೊಂದು ಬೈದೆ ಸಾವು ಅಲ್ಪ ದೀತೆ ಪೋವಾ ಇಂಚ ದೇಹ ಮೂಲು ಮನ ಸ್ವಲ್ಪ ಇತ್ತಂಡ ಅವು ಆ ಪೂಜಿಗೆ ಕುಡೊಂಜಿ ಪನ್ಪುನಕ್ಲನ ಮಿತ್ತು ವಿಶ್ವಾಸ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಸರಿಗು ಮಸ್ತ್ ವಿಶ್ವಾಸ ಪಂಡ ಯಾನು ಪಂಡೆ ಎಂಕು ತುಳು ಬರ್ಪುಜಿ ಎನ್ನ ಮಾತೃಭಾಷೆ ತುಳುವತ್ತು ಎನ್ನ ಅಪ್ಪೆ ಕನ್ನಡ ಎನ್ನ ಸಿತ್ತಿ ಅಪ್ಪೆ ತುಳು ಅಲೆನು ಬುಡ್ಪುಜಿ ಯಾನು ಅಂಡ ಎಂಕ್ ಕನ್ನಡ ಹರಿಕತೆ ಮಲ್ತಿನಾತ್ ಒಂಜಿ ಕೊಸಿಟ್ಟು ಮಲ್ತಾರೆ ಆ ಪೂಜಿ ಪಂಡ ಉಲಾಯಿ ಆತ್ ಹಿಡಿತೈಜಿ ತುಳುಟ ಆಂಡಲ ಆರೆಗೆ ಅನ್ನ ಮಿತ್ತು ನಂಬಿಕೆ ಪನ್ಪುನಾರ್ನ ಮಿತ್ತು ನಂಬಿಕೆಲ್ಲ ಬೋಡುಗೆ ಆಯನಡ್ದ ಅವರ ಇಂಚಿನ 4 ಕೃಪೆ ಇತ್ತಂಡ ಮಾತ್ರ ಆ ಆಶೀರ್ವಾದ ಇತ್ತಂಡ ಮಾತ್ರ ಆ ದೇವರನ ವಿಚಾರ ಒಂದು ಚೂರಾಂಡಲ ಉಲಾಯಿ ಪೊಗ್ಗುಂಡು ಒಂದು ಇತ್ತೆ ಗೋರಾ ಕುಂಬಾರನ ಕಥೆ ಕುಂಬಾರನ ಕುಲಟ್ಟು ಪುಟ್ಟುದು ಕರ ಬಿಸಿಲಿನ ಮಾರಾಟ ಮಲ್ತೊಂದು ಎಂಕ್ಲ ಲೆಕ್ಕನೆ ಬುಡದಿ ಜೋಕ್ಲು ಮಾತ ಉಲ್ಲ ಹೇಗ ಆಂಡ ವಿಠ್ಠಲ ದೇವರನ ಮಿತ್ತು ಮಸ್ತ್ ನಂಬಿಕೆ ಆಯನೆ ಕೊರ್ಪೆ ಸಕಲ ಕಾರ್ಯಗಳ ಕಾರಣ ಆಯನೇ ಪಂಡು ಮಲ್ತಿನ ಸಕಲ ಕಾರ್ಯನೂ ಕೂಡ ಆ ಭಗವಂತಗ ಅರ್ಪಣೆ ಮಲ್ತೊಂದು ಮುಕ್ತಿ ಪಡೆಯಿನ ಹುರಿಯೇ ಜನಸಾಮಾನ್ಯ ಆಯನೆಡ್ದವರ ಆಯನ ಆ ನ್ಯಾಯದ ಜೀವನ ಆಯನ ಆ ಧರ್ಮದ ಜೀವನ ಎಂಕ್ಲೆಗು ಒಂಜಿ ರೀತಿದ ಮಾರ್ಗದರ್ಶನ ಆವಡೊಂದು ಪಣೊಂದು ಒಂಜಿ ಎಲ್ಲಿಯ ಭಜನೆ ಮಲ್ತದು ಈ ಕಥೆನ ಪ್ರಾರಂಭ ಮಲ್ಪುಗ ರಾಧೇ ಶ್ಯಾಮ ರಾಧೇ ಶ್ಯಾಮ ರಾಧಾ ಮಾಧವ ರಾಧೇ ಶ್ಯಾಮ ರಾಧೇ ಶ್ಯಾಮ ರಾಧೇ ಶ್ಯಾಮ ರಾಧಾ ಮಾಧವ ರಾಧೇ ಶ್ಯಾಮ ಆದಿ ನಾರಾಯಣ ರಾಧೇ ಶ್ಯಾಮ ಅನಾದಿ ಪುರುಷ ಮೇಘ ಶ್ಯಾಮ ಆದಿ ನಾರಾಯಣ ರಾಧೇ ಶ್ಯಾಮ ಅನಾದಿ ಪುರುಷ ಮೇಘ ಶ್ಯಾಮ ವಾಸುದೇವ ಹರಿ ರಾಧೇ ಶ್ಯಾಮ ವಾಸುಕಿ ಶಯನ ನಿವೇಕ ಶ್ಯಾಮ ವಾಸುದೇವ ಹರಿ ರಾಧೇ ಶ್ಯಾಮ ವಾಸುಕಿ ಶಯನ ನಿವೇಕ ಶ್ಯಾಮ ರಾಧೇ ಶ್ಯಾಮ ರಾಧೇ ಶ್ಯಾಮ ರಾಧಾ ಮಾಧವ ರಾಧೇ ಶ್ಯಾಮ ವಿಠ್ಠಲ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ವಿಠ್ಠಲ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ರಂಗ ರಂಗ ಪಾಂಡುರಂಗ ಪಂಢರಿನಾಥ ಪಾಂಡುರಂಗ ರಂಗ ರಂಗ ಪಾಂಡುರಂಗ ಪಂಢರಿನಾಥ ಪಾಂಡುರಂಗ ವಿಠ್ಠಲ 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 ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ ಪಂಢರೀನಾಥ ಮಹಾರಾಜ್ ಕಿ ಜೈ ತೆರಡೋಗಿ ಗ್ರಾಮಡ್ ಒಪ್ಪುನ ಗೋರ ಕುಂಬರೆ
ಮಹಾಭಕ್ತೆ ತೆರಡೋಕಿ ಗ್ರಾಮೋಡು ಉಪ್ಪುನ ಗೋರ ಕುಂಬರೆ ಮಹಾಭಕ್ತೆ ಮಹಾಭಕ್ತೆ ಗೋರ ಕುಂಬರೆ ಮಹಾಭಕ್ತೆ ವಿರಾಂತಿ ವಿಷಯದ ಬಯಕೆನ ಜ್ಞಾನಿದು ವಿರಾಂತಿ ವಿಷಯದ ಬಯಕೆನ ಜ್ಞಾನಿದು ಪರತತ್ವನು ತೆರೆದಿತ್ತೆ ಪರತತ್ವನ ತೆರೆದಿತ್ತೆ ನಿತ್ಯೋಲ ವಿಠಲನ ಭಜನೆನು ಮಲ್ತೊಂದು ವಿಠಲ ವಿಠಲ ನಿತ್ಯೋಲ ವಿಠಲನ ಭಜನೆನು ಮಲ್ತೊಂದು ಅರ್ಪಣ ಬುದ್ಧಿಡು ಬದುಕೋದಿತ್ತೆ ಅರ್ಪಣ ಬುದ್ಧಿಡು ಬದುಕೋದಿತ್ತೆ ತೆರಡೋಗಿ ಗ್ರಾಮಡು ಉಪ್ಪುನ ಗೋರ ಕುಂಬರೆ ಮಹಾಭಕ್ತೆ ಮಹಾಭಕ್ತೆ ಗೋರ ಕುಂಬರೆ ಮಹಾಭಕ್ತೆ ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ ತೆರಡೋಗಿ ಪನ್ಪಿನ ಒಂಜಿ ಊರು ಅಲ್ಪ ಗೋರ ಕುಂಬಾರೆ ಪನ್ಪುನಾಯೆ ಕರ ಬಿಸಿಲಿನ ಮಲ್ತೊಂದು ಐನು ಮಾರದ ಜೀವನ ಮಲ್ತೊಂದಿತ್ತೆ ಆಯೆ ಗೊರ್ತಿ ಬುಡದಿ ಗಂಗೆಯಿಂದ ಆಲಿನ ಪುದರ್ ಒಂಜಿ ಮಗೆ ವಿಠಲ ಪಂಡದ ಆಯನ ಪುದರ್ ಕಂಡಣಿಗ ಬೆರೆ ಸಹಾಯಾದ ಉಂತರಿನ ಪತಿವ್ರತ ಶಿರೋಮಣಿಯ ಗಂಗೆ ರಾತ್ರಿ ಪಗಲ್ ಆ ವಿಠಲ ದೇವರನ ಭಜನೆ ಮಲ್ತೊಂದುಲ್ಲೆ ಗೋರ ಕುಂಬಾರೆ ನಿತ್ಯಗೇತು ಬೋಡೋ ಆತೆ ಕರ ಬಿಸಿಲಿನ ಮಲ್ತು ಮಾರುವೆ ಆಯಗ ನಿತ್ಯಲ ಚಿಂತನೆ ಪಂಡ ಆ ವಿಠಲ ದೇವರನ ಚಿಂತನೆ ಅರ್ಪಣ ಬುದ್ಧಿಡು ಆ ದೇವರಿಗೆ ಸಕಲನ ಅರ್ಪಣೆ ಮಲ್ತೊಂದು ಜೀವನ ಮಲ್ತೊಂದುಲ್ಲೆ ಒಂಜಿ ದಿನ ಪಂಡರಾಪುರಡ್ದು ವಿಠಲ ದೇವರನ ಭಕ್ತರು ನಾಮದೇವರು ಜ್ಞಾನದೇವರು ಪನ್ಪುನಕಲು ತುಕಾರಾಮರನ್ನ ಸೇರೊಂದು ಗೋರ ಕುಂಬಾರನ ಇಲ್ಲಿಗೂ ಬೈದರಿಗೆ ತುವೇ ಗೋರೆ ಆಹಾ ಅವೇರು ಬತ್ತಿನವು ಅಯ್ಯಯ್ಯೋ ಜ್ಞಾನದೇವರು ತುಕಾರಾಮರು ನಾಮದೇವರು ಮಾತ ಎನ್ನ ಇಲ್ಲಿಗೂ ಬರೋಂದುಲ್ಲೇರು ಬಲೆ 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 ಎಂದ ಆರೆಲ್ಲೆತ್ತೊಂದು ಬತ್ತದು ಸಂತರೆನ್ನ ಬದುಲು ಅಕಲೆ ಕೃಪಾ ಸಿಂಧುಲು ಆಹಾ ಉತ್ತಮರ್ನ ಸಂಗ ದುರಭಿಮಾನ ಭಂಗ ಪಂಡಿದ ಅಕಲ್ನೊಟ್ಟಿಗೆ ಸೇರಿದು ಭಜನೆ ಮಲ್ತೊಂದುಲ್ಲೆಗೆ ಏಪ ಏಪ ಅವಕಾಶ ತಿಕ್ಕೊಂಡು ಅಪಗ ಆಯೆ ಭಜನೆ ಮಲ್ಪುವೆ ಇತ್ತೆ ನಾಮದೇವರು ಜ್ಞಾನದೇವರು ತುಕಾರಾಮರು ಪಂಡ ಆ ಕಾಲಗೂ ಮಸ್ತ್ ಪುದರ್ ಪಡೈನಕಲ ಪಾಂಡುರಂಗನ ಅಂತರಂಗದ ಭಕ್ತರು ಅಕಲ್ನೊಟ್ಟಗ ಸೇರಿದು ಕೃಷ್ಣ ಕೃಷ್ಣ ಮನಮೋಹನ ಚಿತ್ತ ಚೋರ ರಾಧಾ ಜೀವನ ಭಜನೆ ಮಲ್ತೊಂದುಲ್ಲೆ ಗೋರಿ ಕೃಷ್ಣ ಕೃಷ್ಣ ಮನಮೋಹನ ಚಿತ್ತ ಚೋರ ರಾಧ ಜೀವನ ವೇಣುಧಾರಿ ಜಗಮೋಹನ ವೇಣುಧಾರಿ ಜಗಮೋಹನ ಬ್ರಜವಾಸಿ ನಂದನದನ ಕೃಷ್ಣ ಕೃಷ್ಣ ಮನಮೋಹನ ಚಿತ್ತ ಚೋರ ರಾಧ ಜೀವನ ಮೇಘಶ್ಯಾಮ ಮಧುಸೂದನ ಮೇಘಶ್ಯಾಮ ಮಧುಸೂದನ ರಾಧಾಕಾಂತ ಯದುನಂದನ ಕೃಷ್ಣ ಕೃಷ್ಣ ಮನ
ಚೋರ ರಾಗ ಜೀವನ ವಿಠಲ ವಿಠಲ ಜಯ ಜಯ ವಿಠಲ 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 ಜಯ ಹರಿ ವಿಠಲ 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 ಜಯ ಜಯ ವಿಠಲ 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 ಪಟ್ಟರಾಪುರದ ಪಾಂಡುರಂಗ ವಿಠಲ ದೇವರಿನ ಮಾತಿರಲ ಸೇರೊಂದು ಭಜನೆ ಮತ್ತೊಂದು ಉಲ್ಲೆಗೆ ಪಂಡರೀನಾಥ್ ಭಗವಾನ್ ಕಿ ಜೈ ಪಂಡದ ಜಯಕಾರ ಮಾಡೋಂಗ ನಾಮದೇವರು ತುಕಾರಾಮರು ಜ್ಞಾನದೇವರು ಗೋರನೊಟ್ಟಿಗೂ ಸೇರಿದು ಭಜನೆ ಮಲ್ತೊಂದು ಪುನಗ ಮೆಲ್ಲ ಗೋರನ ಲೆತ್ತರಿಗೆ ಜ್ಞಾನದೇವರು ಗೋರ ಇಂಚಿಬಲ ಆತ ಎಂಕ್ಲು ಮಾತ ಸೇರಿದು ಭಜನೆ ಮಲ್ತೊಂದುಲ್ಲಾತ ಇತ್ತೆ ನಿನ್ನಡ್ದು ಒಂಜಿ ಕಾರ್ಯ ಆವುಡು ನಿನ್ನಡ ಒಂಜಿ ಕೋಲುಂಡತ ಆ ಕೋಲುಡು ಮಾತ ಕರಕ್ ಇಂಚ ಬೊಟ್ಟುದು ತೂಪುನಿಗೆ ಅವು ಪಜೆ ಉಂಡ ನುಂಗುದುಂಡ ಅಂದ ಆ ಕೋಲು ಇತ್ತೆ ಐನು ಕೊಂಡು ಬಲ ಎಂಕ್ಲೆನ ಈ ಕರ ಉಂಡತ್ತ ಇಂದಕ್ಕೆ ಈ ಇಂಚ ಬೊಟ್ಟುದು ತೂವೋಡು ನಿಕ್ಕ ಯಾನು ಕೊರ್ಪನ ಕೆಲಸ ಉಂಡು ಈ ಬೇಲೆನಿ ಸರಿ ಮಲ್ಪೊಡುತ್ತುಲ ಎಂಕ್ಲನ ಮಾತರ್ನ ಕರಿಕಲ ಇಂಚ ಬೊಟ್ಟೊಂದು ಬಲ ಏರೇನ ಕರ ಪಜೆ ಉಂಡು ಒಂದು ಪನಡು ಒಂದು ಪಣ್ಣಕ ಅಯ್ಯಯ್ಯೋ ಆ ಬೇಲೆ ಏನಾದ್ರು ಸಾಧ್ಯ ಹೆಚ್ಚಿ ಜ್ಞಾನದೇವರೇ ಇದು ಅದು ಪನೊಂದುಲ್ಲಾರ ಹೆಚ್ಚಪ್ಪ ಓಲ ಯಾನು ಪನೊಂದುಲ್ಲತ್ತ ಪೋ ಕೊನ ಭಾರಿ ಭಯಟು ಭಕ್ತಿಡು ಆ ಕೋಲನ್ನು ಪತ್ತೊಂದು ಬೈದೆ ಮಾತೆರ್ನಲ್ಲ ತರಿಕ್ ಒಂಜೊಂಜಿ ಬೊಟ್ಟೊಂದು ಬತ್ತಿಗೆ ನಾಮದೇವರನ ಕೈತಲು ಬನ್ನಗ ಕೋಪಡಿಂಚ ತೂಯರಿಗೆ ಯಾರು ಐಗು ಪೋಣಿಗೆ ಅಂಡು ಜ್ಞಾನದೇವರು ಪಂಪರು ಪುಟ್ಟು ಪುಟ್ಟು ಬೊಟ್ಟುದು ಪಂಪೆರಿಗೆ ಒಂಜಿ ಚೂರುಂದು ಪಂಜಿ ಉಂಡು ಸರಿ ನುಂಗುದು ಜೇವು ಬನ್ನಗ ನಾಮದೇವರಿಗೆ ಮಸ್ತ್ ಕೋಪ ಬೈದುಂಡಿಗೆ ರಪಕ್ಕ ಲಕ್ಕದು ಪೋಯರು ಎಂಕ್ಲೆಗೆ ಅಂಚನೇತ ರಪ್ಪ ಕೋಪ ಬರ್ಕೊಂಡು ಬೋಡ್ಸಿ ಪಂಡಲ ಕೋಪ ಬರ್ಕೊಂಡು ದಾಸರು ಪಂಪೇರು ಈ ಕೋಪ ಬರ್ಕೊಂಡು ದಾಯಿ ಪಂಡ ಧ್ಯಾಯತೋ ವಿಷಯಾನ್ ಪುಂಸ ಸಂಗಸ್ತೇಷೋಪಜಾಯತೆ ಸಂಗಾತ್ ಸಂಜಾಯತೆ ಕಾಮಃ ಕಾಮತ್ ಕ್ರೋಧೋ ವಿಜಾಯತೆ ಕಾಮಕ್ರೋಧ ಮದಲೋಭ ಮೋಹ ಮತ್ಸರ ಪನ್ಪಿನ ಅರಿಷಡ್ವರ್ಗ ಅವು ಏರಡ ಉಂಡ ಅಕ್ಕಲಿಗಿಂಚನೆ ರಪರಪ ಕೋಪಲ ಬರ್ಕೊಂಡು ರಪರಪ ಮಮಕಾರಲ ಬರ್ಕೊಂಡು ಪ್ರೀತಿಲ ಬರ್ಕೊಂಡು ಪೂರ ಇತ್ತೆ ನಾಮದೇವರಿಗೆ ಒಂದು ಎಲ್ಲಿ ಅಹಂಕಾರ ಇತ್ತುಂಡು ಪಂಡರಾಪುರದ ಸ್ವಾಮಿ ವಿಠ್ಠಲ ದೇವರು ಆರೆಡ ಪಾತೆರೊಂದಿತ್ತರಿಗೆ ಬೇರೆ ಎರಡ್ಲ ಪಾತೆರುಜಿ ದೇವರು ಆರೆಡ ಪಾತೆರೊಂದಿತ್ತರಿಗೆ ಒಂಜಿ ಚೂರಿಂಚ ಅಹಂಕಾರ ಎನ್ನಡ ದೇವರೇ ಪಾತೆರುವೆರೆ ಗೊತ್ತುಂಡ ಅವಾಗ ಎಂಬರು ಪೋದು ಪೋದು ಗೋರಡು ಈ ಕೋಲುಡು ಮೆಲ್ಲ ಬೊಟ್ಟುದು ತೂಲ ಅಂದು ಪಣ್ಣಗ ಆರೆಗೆ ಕೋಪ ಬರಂದೆಪ್ಪುವ ಬೊಕ್ಕ ಪಜೆ ಉಂಡು ಒಂದು ಗೋರ ಪಂಡದ ಅಂಡತ ಕೋಪಡ ಆರು ಪೋತೆರು ಬೊಕ್ಕ ತನ್ನ ಗುರು ಸಾನ್ನಿಧ್ಯಗೂ ಪೋದು ಆ ಅಹಂಕಾರನ ಆರು ನಾಶ ಮಲ್ತೆರು ಅವು ಬೇತೆ ಕತೆ ಅಂಚಿನ ಜ್ಞಾನದೇವರ್ನ ನಾಮದೇವರ್ನ ಆ ಒಂಜಿ ಸಮಕಾಲೀನ ವ್ಯಕ್ತಿ ಗೋರ ಆ ಕಾಲಡ ಏತು ಮಹಾತ್ಮೆ ಆದಿತ್ತಿ ಪನ್ಪುನೈಕು ಒಂಜಿ ಉದಾಹರಣೆ ಇಂಚ ಜೀವನ ನಡತೊಂದೇ ಉಂಡು ಒಂಜಿ ದಿನ ಗೋರನ ಪೊಡದಿ ಗಂಗಕ್ಕೆ ಪಂಡೆಳಿಗೆ ದೇ ಇರೇನ ಬಾಲೆನ ತೂತಾರ ಏನ ವಿಠಲನ ತೂತಾರ ಈರು ದೇ ಕೇಳುಂಡ ದಾದಯ್ಯ ದೇ ಬಾಲೆನ ತೂಲೆಗೆ ಒಂಜಿ ಸತಿ ಈ ಬಾಲೆ ಎಂಕುಡೆ ಭಾಗ್ಯದ ತುಡರೆ ಅತ್ತೆ ಈ ಬಾಲೆ ಎಂಕುಡೆ ಭಾಗ್ಯದ ತುಡರೆ ಐಸಿರೋ ನೆರ್ಕಾಯಿಗೆ ಅರ್ಸಂತ ಬೋಸರ ಬಂಗಾರ ಕನ ತುಳಸಿ ಸಿಂಗಾರ ಪೂ ಆ ಬಾಲಿನ ಪತ್ತೊಂದು ಬಂಗಾರ ಕನ ತುಂಜಿ ಸಿಂಗಾರ ಪೂವು ಬಿತ್ತಿದ ಗುರುವಾದ ಬೂದಿನ ಪೂವು ಈ ಬಾಳೆ ಎಂಕುಳೆ ಭಾಗ್ಯದ ತುಡರ ಎಂಕ್ಲನ
ಬಾಲೆ ಹತೆ ಅಂದೆ ಇನಿಕ ಈ ಒಟ್ಟಲಗ ಒಂಜಿ ವರ್ಷ ಆಂಡ್ ಇನಿ ಆಯೆ ಪುಟ್ಟಿದಿನ ದಿನ ಓಹೋ ಐಕಿ ಆನದಾನೆ ಮಲ್ಪೊಡು ನಾಲೇಜಿ ಒಂಜಿ ಪೊಸ ಅಂಗಿ ಹೀರೋ ಕೊನೋಡತ್ತೆ ಒಂಚೂರು ಹೆಚ್ಚ ಬೆಂದು ಒಂಜಿ ಪೊಸ ಅಂಗಿ ಕನತೆಗೆ ಐನು ಪಾಡ್ದು ಬಾಲೆಗೆ ಆ ಬಾಲೆನ ಜಪ್ಪಿಡಾದು ಆಲು ಪನ್ಪಲಿಗೆ ದೇ ಎನ್ನ ಬಾಲೆಗೆ ಇನಿಕ್ ಒಂಜಿ ವರ್ಷ ಅಂಡತ್ತೆ ಆರತಿ ಮಲ್ಪೊಡು ಆರತಿ ಮಲ್ಪೊಡು ಈ ವಿಠಲಗ ಆಯನ ಒಂಜನೇ ವರ್ಷದ ಪುಟ್ಟಿನ ದಿನ ಇನಿ ಆಯನ ಅವರ ಆರತಿ ಮಲ್ಪೊಡು ವಿಠಲಗ ಆರತಿ ಮಲ್ಪೊಡು ಯಾನು ಒರ್ತಿ ಅತ್ತು ಇತ್ತೆ ಆಪಿದ ಇಲ್ಲಡೆ ಹೋದು ಒಂಜಿ ಒಂಜೋಕ್ಲೆತ್ತೊಂದು ಬರ್ಪೆಯಾನ ದೇ ತೋಂದು ಕುಲವೇ ಬಾಲೆನ ಜಾಲದುಂಡು ಬಾಲೆ ಕೂಲೆ ಬರ್ಪೆಯಾನ ನಾಲ ಎಲ್ಲರೂ ಪೋದು ಪನೋಡು ಆರತಿ ಮಲ್ಪೊಡು ಬಾಲೆನ ಮೀಪಾದ ಐಕು ಪೊಸಾಂಗಿ ಪಾಡ್ದಿದೆ ಅಲ್ಪ ಜೆಪ್ಪಡಾದು ಮೂಲೆ ಉಂಡವು ಜಾಲಡೆ ಉಂಡು ಏರು ಬೇಲೆ ಮಲ್ತೊಂದು ಪುನಗ ಒಂಜಿ ಕಣ್ಣು ಪಾಡುಂಡ್ಲೈಕ್ ಏನ್ ಇತ್ತೆ ಪೋದು ನಾಲು ಪೊಂಜೋಕ್ಲೆನ್ಲೆತ್ತೊಂದು ಬರ್ಪೆ ತೂವೊನ್ಲೆ ಜಾಗ್ರತೆ ಪಂಡದು ಗಂಗಕ್ಕೆ ಪೋಯಲಿಗೆ ನಾಲು ಪೊಂಜೋಕ್ಲೆನ್ಲೆತ್ತೊಂದು ಬರುಡು ಒಂದು ಪೋತಾಳು ಗೋರೆ ಮಣ್ಣನ ಹದ ಮಲ್ತೊಂದುಲ್ಲೆ ವಿಠಲ ನಾಮಸ್ಮರಣೆ ಮಲ್ತೊಂದು ಗಂಗಕ್ಕೆ ಪಂಡದಳು ಬಾಲೆನ್ ತೋಡು ಒಂದು ಪಂಡದು ಆಯ್ನ ಒಂಜಿಗಲಿಗೆ ತೂಯೆ ಬುಕ ಮಣ್ಣು ಹದ ಮಲ್ತೊಂದುಲ್ಲೆ ಏಪ ವಾ ಕೆಲಸ ಮಲ್ಪುವೆನಾ ಅಪಗ ದೇವರನ ನೆನಪು ಮಲ್ಪುವೆ ಆಯೆ ಎತ್ತೆ ಮಣ್ಣು ಹದ ಮಲ್ಪುನ ಆ ಸಮಯಡು ದೇವರನ ನೆನಪಾತಂಡಿಗೆ ಉಲೈದಪ್ಪ ನೋಡು ವಿಠಲ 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 ಒಂದು ಸತಿ ಕೇಕ್ನಗನೆ ಮೈ ಮದತೊಂದುಲ್ಲಿಗೆ ಐದು ಬೇತೆ ದಾಲು ಮುಡ್ಚಿ ವಿಠಲನ ನಾಮಸ್ಮರಣೆ ಅವು ಮನಸ್ಸಿಗೂ ಬತ್ತಂಡ ಬುಕ ಪೂರ ಮದಪುವೆ ಉಲೈದ ನೋಡು ಬಂಗಾರ ಪುಲ್ಪೆ ನಲ್ಮೆಡ ನಡಪಾಲ ಬಂಗಾರ ಪುಲ್ಪೆ ನಲ್ಮೆಡ ನಡಪಾಲ ಬದುಕು ಗೊರ್ಮೇಲ ಸಬಿ ಸತ್ತು ದಿನ ಜಾಲ ಅಳ್ಕ ಚಾನದ ಮೈದು ಮಾಜಾಲ ವಿಠಲ ವಿಠಲ ಎಲ್ಲ ಪ್ರಾಣ ವಿಠಲೆ ಪಂಚ ಪ್ರಾಣ ವಿಠಲೆ ಎಲ್ಲ ಪ್ರಾಣ ವಿಠಲೆ
ಗಂಗಕ್ಕೆ ಬತ್ತಲ್ಲ ದೇ ಇರು ಭಜನೆ ಶುರು ಮಾಡ್ತಾರ ಬಾಲೆ ಓಲುಂಡಿ ಬಾಲೆನ ನಾಡೋಂದುಲ್ಲ ಬಾಲೆ ತೋಜುಜಿ ಬಿಠಲ ಬಿಠಲ ಓಡಿಪೋಯ ಮಗ ನಾಡೋಂದುಲ್ಲ ಬಾಲೆ ಇಜ್ಜಿ ದೇ ಇರು ಬಾಲೆನ ತೂತುಜ್ಜರ ಬಾಲೆ ಓಲುಂಡಿ ನಿಮಗೆ ಗೊತ್ತುಜಿ ಅನ್ನ ಪ್ರಾಣ ಬಿಟ್ಟಲೆ ಬಟ್ ನಲ್ತೋಂದುಲ್ಲ ಅಂತ ಸೀದಾ ಬತ್ತದ ಆಯನ ಎಂಚ ಕುಲ್ಕದ ಬಂಡಲಿಗೆ ದೇ ಬಾಲೆ ಓಲುಂಡಿ ಗಂಗೆ ಎನ್ನ ಭಜನೆ ಪೂರ ಹಾಲಾಂಡ್ ಎಂಚಿನೆಯ ನಿನ್ನ ಬಾಲೆ ಓಲಿಗೆ ಬಾಲೆ ಐ ಓಲೆ ಇತ್ತಕ ತೂಪಲಿಗೆ ಹೊಸ ಅಂಗಿ ದೂರಡು ಆ ಮಣ್ಣಡು ಮಣ್ಣಾದು ಪೋತುಂಡು ವಿಠಲ ಪಂಡದು ಸೀದ ಪೋದು ಆ ಅಂಗಿನ ಇಂಚ ತೇರ್ತೊಲಿಗೆ ತಾದಂಗ ಅಲ್ಪ ದಾಲ ಇಚ್ಚಿ ಚರ್ಮದ ಚೀಲ ಕೈಕ ತಿಕ್ಕಂಡಿಗೆ ಜೋರಾದು ಕುಲಿತೊಂದುಲ್ಲಲಿಗೆ ವಿಠಲ ಸಂಸಾರೋನು ಹಾಳು ಮಲ್ತೆನೋ ವಾ ಸಂಸಾರನ ಹಾಳು ಮಲ್ತೆ ಪಂಡದೆ ಎಂಗೆ ಕಷ್ಟ ಕೊರಿಯ ಈ ದೇವರೇ ಏನನ್ನು ಬಿಡ್ತು ಪೋಯನ ಮಗ ಪಂಡದ ಆ ಬಾಲದ ಆ ಚರ್ಮದ ಚೀಲ ಆಯ್ನ ಬಾಲನ ದೇಹ ಬತ್ತೊಂದು ಗುಲಿತೊಂದು ನನಗೆ ಅತಿ ಬಾಲೆನು ತೂಳ್ಳೆ ನಾನು ಪೋದು ಬರ್ಪೆಂದು ಪಂಡಿನೆತ್ತ ಇವರಿಗೆ ಆ ವಿಠಲ ದೇವರನ್ನ ಭಜನೆಡು ನನ್ನ ಬಾಲೆನು ತೂಯರ ಆತ ಜತ್ತ ಬಾ ಕಲ್ಲು ವಿಠಲಗೋಸ್ಕರ ಎನ್ನ ಬಾಲೆನು ತೊಟ್ಟದು ಕೆರಿಯರ ಅವೇ ರೀತಿ ಎನ್ನ ಬಾಲೆ ಪೊಡಿ ಆಯ್ನ ರೀತಿ ಆ ವಿಠಲ ದೇವರನಿಂದ ಯಾರು ಪೊಡಿ ಮಲ್ಪೆ ಪಂಡದು ಉಲೈ ಪೋದು ಆ ವಿಠಲ ದೇವರನ ವಿಗ್ರಹನ ಬತ್ತೊಂದು ಬತ್ತಲಿಗೆ ನನ್ನ ಇತ್ತೆ ಪೋದು ಐನು ಪೊಡಿ ಮಲ್ಪುವೆ ಎಂದು ಪನ್ನಗ ಆಯ್ ಕೈ ಪತ್ತೆಗೆ ಪೋಡ್ಸಿಗಂಗು ದೇವರನ್ನು ತಪ್ಪಿಚ್ಚಿಂದಿಟ್ಟು ಪುಡು ಆಯನ ಪುಡು ಒಂದು ಪಣ್ಣಗ ಮುಟ್ಟುಡ್ಸಿ ನಾನು ವಿಠಲನ ಆಜೆ ಎಂದು ಪಂಡಳಿಗೆ ಗಂಗು ಎನ್ನ ಸಂಸಾರ ಸುಖ ಇನಿಕ್ ಮುಗಿಂದ ನಾನು ಮುಟ್ಟ್ಯರ ಬಲ್ಯತ್ತ ವಿಠಲ ಇನ್ನಿರ್ದು ಯಾಕೆ ಈ ಮಾತ್ರ ಸ್ವಾಮಿ ಪಂಡದು ವಿಠಲ ವಿಠಲ ಅಂದು ಪಂಡದು ಪಿದೈ ಬತ್ತದು ಕುಲ್ತೆ ಆ ಗೋರೆ ಮಾಧವ ಮಧುಸೂದನ ಗೋವರ್ಧನ ಧಾರೆ ದೇವರೇ ಎಂಚಿನ ಒಂದು ಅವಸ್ಥೆ ಕೊಂಟು ಪಾಡ್ಯ ದೀನವತ್ಸಲ ವಿಠಲ ಮೋಹನ ಬಾಲ ಗೋಪಾಲ ದೀನವತ್ಸಲ ವಿಠಲ ಮೋಹನ ಬಾಲ ಗೋಪಾಲ ಭಕ್ತವತ್ಸಲ ಪರಮ ಪಾವನ ಮುಕುಂದ ಮುರಾರಿ ವಿಠಲ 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 ಈ ರೀತಿಯ ದೇವರನ ಭಜನೆ ಮತ್ತೊಂದುಲ್ಲೆ ಗೋರೆ ಗಂಗಕ್ಕೆ ಪಾಂಡಲ್ಗೆ ಹೇ ಪಾಂಡುರಂಗ ಪೋಂಡೆಯನ್ನ ಭವಿಷ್ಯ ಆರ್ಯನಡ ಕೋಪ ಮಲ್ತದ ಪಿದೈ ಪೋದು ಕುಲ್ದೇರು ಎನ್ನ ಜೀವನ ಎನ್ನ ಸಂಸಾರ ಜೀವನ ಇಡೆಗೆ ಮುಗಿಂಡು ಕೋಪಡದಾದನೋ ಪಂಡೆ ಹುಟ್ಟಿರ ಬಲ್ಲಿಯಿಂದ ಯಾನು ಪಂಡೆ ಎನ್ನ ಬಾಲ ಸೈತಂಡು ಪಂಪಿನ ಆ ಬೇಜಾರಡಿ ಯಾನು ಪಂಡೆ ಆರಾಯಿನ ಸತ್ಯ ಅಂದ ಎಣ್ಣದು ಪೋದು ಪಿದೈ ಕುಲ್ದಿರತ್ತ ದಾದ ಮಲ್ಪೊಡು ಸೀದಾ ಅಪ್ಪೆ ಇಲ್ಲಗೋ ಬೈದಲ್ಲಿ ಅಲ್ಪ ತಂಗಡಿ ಉಲ್ಲಲ್ಲ ಲಕ್ಷ್ಮಿಯಿಂದ ಕುದರ್ ಅಪ್ಪೆಡ ಅಮ್ಮೆರಡ ಲಕ್ಷ್ಮಿಡ ಮಾತ ಪಾತೆರದು
ಗೋರಗ ರಡ್ಡನೆ ಮದುವೆ ಮಲ್ಪುನಿ ಲಕ್ಷ್ಮಿನೊಟ್ಟಿಗೂ ಮದುವೆ ಮಲ್ತುಂಡ ಎನ್ನ ಕುಲತ ಕುಡಿ ಉರಿ ಉಂಡು ಪಂಡದು ಅಕ್ಲೆನ್ನು ಮಾತ ಆ ವಿಚಾರಗ ಸಿದ್ಧ ಮಲ್ತದು ಗೋರಡ ಬರ್ತದ ಪಂಪಲಿಗೆ ಸ್ವಾಮಿ ಕುಲತ ಕೊಡಿ ಒರಿಯೋಡತ್ತೆ ಇರು ಕುಡಂಜಿ ಮದುವೆ ಆವಡು ಇದು ಲಕ್ಷ್ಮಿನ ಮದುವೆ ಆವಡು ಪಣ್ಣಾಗ ಆಪುಜಿಯಿಂದ ಪಂಡೆಗೆ ತುಲೆ ಯಾನೆಂಚಿನೋ ಕೋಪಡು ಪಂತಿನ ಪಾತೆರ ಈ ಕೋಪ ಬರ್ಪುನುದಾಯೇ ತ್ಯಾಯತೋ ವಿಷಯಾನ್ ಪುಂಸ ಸಂಗಸ್ತೇಷು ಉಪಜಾಯತೆ ಒಂಜಿ ಸತಿ ಕೋಪ ಮಲ್ತದು ಪಂಡಿನ ಪಾತೆರ ಐನು ಪಿರದೆಪ್ಪರೆ ಆಪುಂಡ ಸತ್ಯ ಅಂದ ನಂಬುದೆ ಗೋರೆ ಇತ್ತೆ ಪಾನೊಂದುಲ್ಲಲಿಗೆ ಇರು ಎಂಚಾಂಡಲ ಹಿಂದಕ್ಕೆ ಮನ ಮಲ್ಪೊಡೆ ಇರು ಲಕ್ಷ್ಮಿನ ಮದ್ಮೆ ಆವಡೆ ಎಂದು ಪನ್ಪೆ ಆಂಡು ಎಂದು ಪನ್ಪೆ ಗೋರೆ ಮದುವೆ ಆಂಡು ಮದ್ಮೆ ಆದ ಇಲ್ಲಡೆ ಬನ್ನಾಗ ಮಾಮೂಲ ಮಾಮಿಲ ಬತ್ತದು ಪನ್ಪೆರ್ಗೆ ಗೋರ ದಾದನ ಎನ್ನ ಮಲ್ಲ ಮಗಲಿಗೆ ಪಾಲೆ ಅಪ್ಪುಜಿ ನಾನು ಆ ಪಂಡಾಡು ಅಂಚ ಲಕ್ಷ್ಮಿನ ನಿಕ್ಕು ಮದುವೆ ಮಲ್ತು ಕೊರ್ತೆ ತೂಲಪ್ಪ ಗಂಗುಲ ಲಕ್ಷ್ಮೀರ ನಿನ್ನ ರಡ್ಡು ಕಣ್ಣು ತಲೆಕ್ಕ ಅಕ್ಲ ರಡ್ಡು ಜನಟ್ಟ ವಾ ವ್ಯತ್ಯಾಸಲ ಈ ಮಲ್ಪೆರೆ ಬಲ್ಲಿ ಅಂತ ಪಂಡರೀನಾಥ್ ಭಗವಾನ್ಗೆ ಜೈ ಬಂಡೆಗೆ ಆ ಗೋರೆ ಮದ್ಮೆ ದಾನಿ ದಿನ ರಾತ್ರಿ ಬತ್ತದು ಲಕ್ಷ್ಮಿ ಕಂಡೆನಿನ ಕಾಲಿಗೆ ಬೂರ್ದು ಆಶೀರ್ವಾದ ದೆತ್ತೊಂದಳು ಅಪಗ ಗೋರ ಪಂಡೆಗೆ ಲಕ್ಷ್ಮಿ ಈ ಸಂಸಾರ ಸುಖನು ಮದಪೊಡು ತುಲ ಯಾನ ನಿನ್ನನ್ನು ಮದ್ಮೆ ಆದ ಲೆತ್ತೊಂದು ಬನ್ನಾಗ ನಿನ್ನ ಅಪ್ಪೆಲ ಪಂಡಿನ ಒಂಜಿ ಪಾತರ ಲಕ್ಷ್ಮಿಲ ಗಂಗುಲ ಒಂಜೇ ರೀತಿ ಅಕ್ಕಲ ರಡ್ಡು ಜನನು ತೂವೋಡು ಭೇದ ಮಲ್ಪೆರೆ ಬಲ್ಲಿ ಗಂಗು ಎಂಕ ಅಪ್ಪೆ ಈ ಎಂಕ ಸಿದ್ದೆಪ್ಪೆ ಯಾನದಾದ ಮಲ್ಪೋಡು ಆಯ್ ನಡೆದವರ ಎನ್ನನ್ನು ನೂರೇರೆ ಬಲ್ಲಿ ಸಂಸಾರ ಸುಖ ನನಗೆ ಮದಪೊಡು ಒಂದು ಪನ್ನಗ ಬುಲಿತಂಬುಲಲ್ಲ ಲಕ್ಷ್ಮಿ ಗಂಗು ಬತ್ತದ ಕೇಂಡಲು ದಾದಾಂಡು ದಾಯ ಬುಲಿಪ್ಪುವ ಮಾತ ವಿಚಾರನ ಪಂಡಳು ರಡ್ಡು ಜನಲ ಸೇರ್ದ ಒಂಜಿ ವಿಚಾರ ಮಲ್ತೆರಿಗೆ ದಾದ ವಿಚಾರ ಎಂಕಲು ರಡ್ಡು ಜನ ಪೋದು ಆರನ ಒಟ್ಟುಗು ಚೆಪ್ಪುದು ಆರನ ರಡ್ಡು ಕೈನ ಎಂಕ್ಲನ ಮಿತ್ತಿಂಚ ದಿಂಡಾಂಡು ಅಪಗ ಆರು ಲಕ್ಕುವೆರು ಅಪಗ ಪನ್ಕ ಎಂಕ್ಲೆಗೆ ಕನ ಕಟ್ಟದುಂಡು ಆ ಕನಟ್ಟು ವಿಠ್ಠಲ ದೇವರು ಬತ್ತದು ಇಂಚ ಮಲ್ಪೆರೆ ಪಣ್ತೆರು ಅಂದು ಪನ್ಕ ವಿಠಲ ದೇವರನ ಮಿತ್ತು ಮಸ್ತ್ ವಿಶ್ವಾಸ ಆರೆದು ಎಂಕ್ಲು ಪಂಡಿನ ಪಾತೆರನ ಆರು ನಂಬೇರು ಪಂಡದು ಮಧ್ಯರಾತ್ರಿ ಆತಂಡು ನಿದ್ರಡ್ಲ ವಿಠಲ ನಾಮಸ್ಮರಣೆ ಮಲ್ತೊಂದುಲ್ಲೆ ಗೋರೆ ನೇರ ಬತ್ತದು ಆಯನ ಬಲತ ಮೈಕಲ ದತ್ತ ಮೈಕಲ ಜೆತ್ತದು ಆಯನ ಕೈನ ಮೆಲ್ಲನೆ ದೇರ್ತದು ತಿಗಲದ ಮಿತ್ತದಿ ಒಂದೆರಿಗೆ ಮೈಕ್ ಕೈ ಸ್ಪರ್ಶ ಆತಿನನೇ ರಪ್ಪ ಬೋರೆ ತೂ ಒಂದುಲ್ಲೆ ಎನ್ನ ರಡ್ಡು ಕೈಕಲು ರಡ್ಡು ಬಡದಿನ ಮಿತ್ತು ಇಂಚ ಉಂಡು ಓ ಪಾಪಿ ಕೈಕಲೇ ಅಂತ ಪಂಡೆ ಲಕ್ಕದ ಪುಲ್ಲಿಗೆ ಸೀದಾ ಪಿದೈ ಬರೋಂದುಲ್ಲೆ ಪಿದೈ ಬತ್ತದು ಮುಟ್ಟು ಕತ್ತಿನ ಪತ್ತೊಂದು ಬತ್ತದೆ ಐನೊಂಜಿ ಮರಕ್ಕೆ ಕಟ್ಟದು ರಟ್ಟು ಕೈಕ್ಲೆನ ಓ ಪಾಪಿ ಕೈಕಲೆ ವಿಠಲನ ಆಜೆ ಮರೆತಿನ ನಿಕ್ಕಲು ಎಂಕ ನನ್ನ ಓಡ್ಸಿ ಪಂಡದು ಆ ಮುಟ್ಟು ಕತ್ತಿಗೆ ರಟ್ಟು ಕೈನ ಹಾಕೊಂದು ಉಲ್ಲಿಗೆ ಆ ರಟ್ಟು ಕೈ ಕೂಡ ಓದು ತಿರ್ತು ಬೂರ್ದುಂಡು ಏಕ ಪ್ರಕಾರ ನೆತ್ತೆರು ರಟ್ಟ ಒಂದುಂಡುಗೆ ದೇವರನ ಭಜನೆ ಮಲ್ತೊಂದು ರಕ್ತ ಬರೋಂದುಂಡು ಕೈಟ್ ಐನು ಪತ್ತೊಂದು ಮೂಲೆಗೆ ಬತ್ತದ ಕುಲ್ದೆಗೆ ಇಂತೇನು ತೂದು ಆ ನೆತ್ತೆರು ಅಂಚ ಪೋಂದುಂಡತ್ತ ಐನು ತೂದು ಗಂಗುಲ ಲಕ್ಷ್ಮಿಲ ಮೂರ್ಛೆ ಹೋದು ಬೂರ್ದೆರಿಗೆ ಚೂರು ಪೊರ್ತಾಂಡ ರಡ್ಡು ಜನ ಲಕ್ಕದ ತೂಪೆರು ಏಕ ಪ್ರಕಾರ ನೆತ್ತೆರು ರಟ್ಟೊಂದುಂಡು ವಿಠಲ ಪುಲ್ತೊಂದುಲ್ಲರಿಗೆ
ಮುಟ್ಟು ಲೆಕ್ಕ ಇಚ್ಚಿ ಇತ್ತೆ ತುಂಡ ನೆತ್ತರಿ ಈ ರೀತಿ ಪೋಂದುಂಡತ್ತ ವಿಠಲ ವಾ ಭಕ್ತರು ನಿನ್ನನ್ನು ಲೆಪ್ಪೆರ ಅಕ್ಲನ್ನು ಬತ್ತದ ರಕ್ಷಣೆ ಮಲ್ಪ ಪಂಡದೆ ಯಾನ ಕೇಂಡದೆ ಇತ್ತೆ ಗತಿ ವಿಹೀನ ರೇಗ ಗತಿಯೇ ಗೋವಿಂದ ಗೋವಿಂದ ತಾದ ಮಲ್ಪುಡು ಎಂಕ್ಲು ಆರನ್ನು ಮುಟ್ಟು ಲೆಕ್ಕ ಇಚ್ಚಿ ಗತಿ ವಿಹೀನ ರೇಗ ಗತಿಯೇ ಗೋವಿಂದ ರಿಪುಪಾದಿತ ರೇಗ ಬಲೈ ಮುಕುಂದ ಗಂಗುಲ ಲಕ್ಷ್ಮಿಲ ವಿಠಲ ದೇವರನ್ನು ಸ್ಮರಣೆ ಮತ್ತೊಂದುಲ್ಲೆರು ವಿಠಲ ಇತ್ತೆದಾದ ಮಲ್ಪುಡು ನಮ್ಮ ಕಾರುಣಾಮೂರ್ತಿ ಎಂಕ್ಲೆನು ಕಾಪುಲೆ ಮುಕುಂದ ಕಾರುಣ್ಯ ಸಿಂಧು ದೀನಾರ್ಥ ಬಂಧು ದೀನ ಬಾಂಧವ ಗೋವಿಂದ ಭಕ್ತ ವತ್ಸಲ ಗೋವಿಂದ ದೀನ ಬಾಂಧವ ಗೋವಿಂದ ಭಕ್ತ ವತ್ಸಲ ಗೋವಿಂದ ವಿಠಲ ವಿಠಲ ಜಯ ಜಯ ವಿಠಲ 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 ಜಯ ಹರಿ ವಿಠಲ ವಿಠಲ ದಾದ ಮಲ್ಪುಡು ನಮ್ಮ ಗೊಂದ ಪೂಜೆ ಒಂಚು ಸತಿ ಹೆಚ್ಚಿನಾಂಡಲ ಮಲ್ಪು ಸ್ವಾಮಿ ಆರಿನ ಕಷ್ಟ ತೂಯಿರ ಪೂಜೆ ಹೆಚ್ಚಿನಾಂಡಲ ಮಲ್ಪು ಪಂಡದು ವಿಠಲ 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 ಎಂಕ್ಲಿನ ತಪ್ಪಾಡು ಸ್ವಾಮಿ ಏ ಮತ್ತದು ಕಾಪಡು ಪಂಡದು ಗೊತ್ತೆ ಪಾಡು ಮುಲ್ಲಿರುತ್ತೆ ವಿಠಲ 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 ಭಕ್ತ ಜನ ಬಾಗಿಲು ಪಾಡಿದು ಕುಳ್ಳುಂಡಲ ಆ ದೇವರು ಸಹಾಯ ಮಲ್ಪೆರೆ ಪಾರೊಂದು ಬರ್ಪೆರಿಗೆ ಪ್ರಹ್ಲಾದರ ರಕ್ಷಣೆ ಮಲ್ತಿನ ಕಥೆ ಆ ಸತಿ ಸಕ್ಕುಬಾಯಿನ ರಕ್ಷಣೆ ಮಲ್ತಿನ ಕಥೆ ಒಂದು ಮಾತ ಎಂಕ್ಲೆಗೆ ತೆರೆದುಂಡತ್ತೆ ಇತ್ತೆ ಗಂಗುಲ ಲಕ್ಷ್ಮಿಲ ಸೇರ್ದು ವಿಠಲ ದೇವರೆಡ ಎಂಕ್ಲನ ಕಷ್ಟನ ಪಣ್ಣಗ ಜೋರಾದ ಬಾಗಿಲು ಬೊಟ್ಟುನ ಕೇಳಿದೆ ಏನವು ಬಾಕಿಲು ಬೊಟ್ಟು ಈ ಮಧ್ಯರಾತ್ರಿ ಪಣ್ಣದು ಪಾರೊಂದು ಗತ್ತಲು ಗಂಗ ಬಾಕಿಲ ದೆಪ್ಪುನಗ ಓರ್ವ ಜವ್ವಣೆ ಉಂಟುದೆ ಏರಪ್ಪಾಯಿ ಅಮ್ಮ ಯಾನು ಪಂಡರಾಪುರಗೂ ಪೋಪುನಾಯೆ ರಾತ್ರಿ ಆಂಡ್ ನನ್ನ ಈ ಸಾರ್ದಿಡು ಪೋಪುನ ಬೊಡ್ಚಿ ಪಂಡದು ಬತ್ತೆ ಇನಿ ಒಂಜೆ ರಾತ್ರಿ ಯಾನು ಮೂಲು ಕುಲ್ಲುದು ಎಲ್ಲ ಕಾಂಡೆ ಪೋವಲಿಯಾ ಯಾನು ಉಲಾಯಿ ಬರೋಲಿಯಾ ಅಂದಕ್ಕೆ ಏನೊಂದು ಉಲಗೆ ಬಲ ಮಗ ಬಲ ಬಲ ಈ ಉಲಾಯಿ ಬಲ ಅಂದು ಲೆತ್ತೊಂದು ಬಣ್ಣಗ ಉಲಾಯಿ ಬತ್ತದು ತೂಪೆದ್ದಾದ ಅವಸ್ಥೆ ರಟ್ ಕೈಗಳನ್ನ ಕಡ್ತೊಂಡು ಏಕ ಪ್ರಕಾರ ನೆತ್ತೆರು ರಟ್ಟೊಂದುಂಡು ವಿಠಲ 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 ಪಂಡದು ಗೋರೆ ನಾಮ ಸ್ಮರಣೆ ಮಲ್ತೊಂದುಲ್ಲೆ ಏರ್ಲ ಸಹಾಯಗು ಪೋಪುಜಿ ಆಯೆ ಪಾರೊಂದು ಬತ್ತದು ಆ ಗೋರನ ಆರೈಕೆ ಮಲ್ತೊಂದುಲ್ಲೆಗೆ ಆ ನಿ ಬತ್ತಿನಾಯೇ ಆಯನ ಪುದರ್ ಜಗನ್ನಾಥೇ ಪಂಡದು ಜಗನ್ನಾಥೆ ಬತ್ತದು ಆ ಗೋರನ ಆರೈಕೆ ಮಲ್ತೊಂದುಲ್ಲೆ ಒಂಜಿ 10-15 ದಿನ ಕರಿಂಡು ಆಯನ ಆರೈಕೆಡು ಗೋರ ಒಂದು ಚೂರು ಹುಷಾರಾತೆ ಈ ಸಂದರ್ಭಡು ಆಷಾಢ ಶುದ್ಧ ಏಕಾದಶಿ ಬತ್ತದುಂಡು ಮಾತೆರ್ಲ ಪಂಡರಾಪುರಗೂ ಪೋವೊಂದುಲ್ಲೆರು ಆಹಾ ಏತೊಂದು ಜನ ಪೋವೊಂದುಲ್ಲೆರು ಜಗನ್ನಾಥ ತೂಯನ ಮಗ ತುಲ ಲಕ್ಷ ಲಕ್ಷ ಜನ ಆ ಪಾಂಡುರಂಗನ ದರ್ಶನಗೊಂದು ಪೋವೊಂದುಲ್ಲೆರಂತ ಎಂಕಲ ಪೋಡಿತ್ತಂಡು ಪ್ರತಿ ವರ್ಷಲ ಯಾನು ಪೋಪೆ ಪೋಪುನ ಬೇಲೆಲ ಇಚ್ಚಿ ಮಲ್ಪೆರ ಪುಲ್ಲ ಇಚ್ಚಿ ಕರ್ಮೊಡ್ದುಲ ಬುಡುಗಡೆ ಆಂಡು ಸಂಸಾರ ಹೊಡ್ದುಲ ತಂಡ ಜಗನ್ನಾಥ ಮಾತೆರ್ಲ ಪೋಪೆರು ಪಂಡರಿಗ ಪೋಪುನಂಚಯ ಯಾನು ಪಂಡರಿಗ ಪೋಪುನ ಪಂಡರಿಗ
ಪನಾಯನನ ಎಂಕು ಪಂಡರಿಗೂ ಪೋಡು ಜಗನ್ನಾಥ ಅಂದು ಪನ್ನಗ ಏರೆಗು ಪಾಯರೆಗೆ ಆಪುಂಡು ಇತ್ತೆ ಈರ ತರೆಬೆಚ್ಚ ಮಲ್ಪುನ ಬೋಡ್ಚಿ ಚೆಪ್ಪಲೆ ಒಂಚೂರು ಒಂದು ಪನ್ಪೆಗೆ ಆ ಜಗನ್ನಾಥೇ ಜ್ಞಾನದೇವರು ನಾಮದೇವರು ತುಕಾರಾಮೇರು ಮಾತ ಇತ್ತೆ ಪಂಡರಾಪುರಟು ಉಲ್ಲೇರು ಅಲ್ಪ ಅಕ್ಲೆಗೊಂಚು ವಿಷಯ ಗೊತ್ತಾತಂಡು ಪಂಡರಾಪುರಟು ಪಾಂಡುರಂಗ ದೇವರೆಜ್ಜಿಗೆ ಅಯ್ಯೋ ಪಂಡರಾಪುರಟು ಪಾಂಡುರಂಗ ದೇವರೆಜ್ಜಿಗೆ ಉಲ್ಪ ಪೋಯರು ಗೋರನ ಇಲ್ಲಡು ಉಲ್ಲೇರಿಗೆ ಇದನ್ನು ಪಂಡಿನಕ್ಲೆ ಏರು ಪಂಡ ಲಕ್ಷ್ಮೀ ದೇವರೇ ಬತ್ತದ ನಾಮದೇವರಡೆ ಈ ವಿಚಾರನು ಪಂತಲ್ಗೆ ಪಂಡರಾಪುರದ ಪಾಂಡುರಂಗ ದೇವರು ಗೋರನ ಇಲ್ಲಡು ಉಲ್ಲರಿಗೆ ಆಹಾ ಆ ಗೋರನ ಪುಗರೊಂದು ಬರೊಂದು ಉಲ್ಲರಿಗೆ ಎಂಚಿನ ಸೌಭಾಗ್ಯ ಗೋರನ ಪಂಡದು ಮಾತೆರ್ಲ ಗೋರನ ಇಲ್ಲಿಗೆ ಬೈದರಿಗೆ ತೂಪೆ ಗೋರೆ ಆಹಾ ಮಿಕ್ಲದ ಇತ್ತೆ ಬತ್ತಿನಿ ಮೂಲು ಒಂದು ಕೆನ್ನಗ ನಾಮ ದೇವರು ಪಂಡರಿಗೆ ಆಹಾ ಗೋರ ನಿನ್ನ ಸೌಭಾಗ್ಯನೇ ಸೌಭಾಗ್ಯ ಅತ್ತು ಈ ನಿನ್ನ ಇಲ್ಲಡು ಪಂಡರಾಪುರದ ಪಾಂಡುರಂಗ ದೇವರನ್ನ ಹುಲ್ಲಾದತ್ತ ಆ ದೇವರೊಟ್ಟಿಗೆ ಬದುಕೊಂದುಲ್ಲ ಅತ್ತ ವಾ ಸೌಭಾಗ್ಯ ನಿನ್ನ ಅದು ಪನ್ನಗ ನಿಕ್ಲು ಮತ್ತು ದಾದ ಪನ್ನೊಂದುಲ್ಲ ಪಂಡರಾಪುರದ ಪಾಂಡುರಂಗ ದೇವರ ಎನ್ನ ಇಲ್ಲಡ ಅಂಚಂಡ ಈ ಜಗನ್ನಾಥೆ ಅಯ್ಯೋ ದಾದ ಕೆಲಸ ಅಂಡು ಈ ತರಟ್ಟ ಎನ್ನ ಇಲ್ಲಡು ಬತ್ತದ ಎನ್ನ ಸೇವೆನ ಮಲ್ತಿನಾಯೇ ಪಂಡರಾಪುರದ ಪಾಂಡುರಂಗ ದೇವರೇ ಅಯ್ಯೋ ದೇವರೇ ನಿನ್ನ ಕೈಡ್ದ ಸೇವೆ ಮಲ್ಪುನ ಆ ಮುಂಜೆ ಕ್ರಾಚಾರ್ಯ ಕಾಂಡತ್ತ ಬಾ ಪಾಪಿಯಾನು ಪಂಡದು ಉಲೈ ಬಾರೊಂದು ಬಲಿತೆಗೆ ಉಲೈ ಪೋನಗ ಜಗನ್ನಾಥೆ ಒಲ್ಲೆ ಜಗನ್ನಾಥೆ ಇಚ್ಚಿ ಹೇ ಸ್ವಾಮಿ ಅಂತ ಸೇವೆ ಮಲ್ಪರಿಗಾದೆ ಇರು ಬತ್ತರ ಪಂಡದು ಆಯನೆಯಾನು ತೋವಡು ಆಯನೆಯಾನು ಕ್ಷಮೆಗೆ ನೋಡು ಒಂದು ಪಂಡದು ಪಾರೊಂದು ಬರೊಂದುಲ್ಲಿಗೆ ಓಡೆ ಪಂಡರಾಪುರಗು ಬರೊಂದುಳ್ಳೆ ಗೋರನೊಟ್ಟಿಗೂ ಸೇರ್ದು ಮಾತಿರ್ಲ ಪಾರೊಂದು ಪಾರೊಂದು ಪಂಡರಾಪುರಗು ಬರೊಂದುಲ್ಲೆರು ವಿಠಲ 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 ನಾಮಸ್ಮರಣೆ ಮಲ್ಕೊಂಡು ತೇರುಡೋಗಿ ರಾಮಣ್ದು ಪಂಡರಾಪುರಕ್ಕೂ ಬರೊಂದುಲ್ಲೆರು ಮಾತಿರ್ಲ ಆ ದೇವರನ್ನು ತೋಡು ಯಾರು ಅರಡಿಯನ್ನ ಮನಸ್ಸಿನ ಬಾಗಿಲು ಪನೋಡು ಯಾರು ಪನೊಂದು ಐಟು ಪೋದು ಮೀದ ಮಾತಿರ್ಲ ಇತ್ತೆ ನಿಧಾನಗೂ ಆ ಪಂಡರಾಪುರ ಕ್ಷೇತ್ರಗೂ ಬೈದು ಬರೊಂದುಲ್ಲೆರು ಕೃಷ್ಣಾಯ ವಾಸುದೇವಾಯ ದೇವಕೀ ನಂದನಾಯ ಚ ವಸುದೇವ ಕುಮಾರಾಯ ಗೋವಿಂದಾಯ ನಮೋ ನಮಃ ತೋಜುಡನ ಪಲ್ಧರಿ ಪಲ್ಧರಿ ತೋಜುಡನ ಪಲ್ಧರಿ ಗಂಗಾ ನಮ್ಮ ಪಂಚಯ ಅಲ್ಪ ದೂರ ತೋಜುಡನ ಪಂಡರಿ ಪಂಡದ ತೋಜುಡನ ಪಂಡರಿ
ಯಾರಿಗೆ ರಡ್ಡು ಕೈ ಇಚ್ಚಾಂಡು ಇಚ್ಚಾಂದಿನ ಕೈನ ಈ ಕೊರ್ತಾತ ಅಚ್ಚಾಂಡ ಎನ್ನ ಬಾಲೇ ಎಂದು ಪಂಡಲ್ಗೆ ಮನಸ್ಸಡು ಆ ಆಲೋಚನೆ ಬರ್ತುಂಡು ಗಂಗಗ ತೂ ಒಂದು ಉಪ್ಪುಗನ ನಿನಗೆ ಆ ಲಕ್ಷ್ಮೀ ದೇವರನ್ನ ಜಕ್ಕಿಲ್ಡು ಒಂಜಿ ಬಾಲೆ ವಿಠಲ ಆ ದೇವರನ್ನ ಜಕ್ಕಿಲ್ಡು ಉಲ್ಲೇ ಐನು ತೂದು ಪಾರೊಂದು ಕೋಯಲಿಗೆ ಗಂಗಾ ಸೀದ ಪೋದು ವಿಠಲನ ಪತ್ತೊಂದು ಸಂತೋಷ ಆತಂಡ ಆಲೆಗ ಆ ಸಂದರ್ಭಡು ಗೋರೆ ಪಂಡೆಗೆ ಗಂಗಾ ಪೋತಿನ ಎನ್ನ ಕೈ ಬತ್ತುಂಡು ಸೈತು ಪೋತಿನ ನಿನ್ನ ಬಾಲೆಲ ನಿಕ್ಕ ತಿಕ್ಕಂಡು ಆಯ್ನಡ್ದವರ ನನ ಎಂಕು ಬಾ ಸಂಸಾರಲ ಇಜ್ಜಿ ಯಾನು ಭಾಷೆ ಆಣೆ ಮಾತ ಆಂಡು ಎಂಕ್ ಪೋತಿನ ಕೈನು ಕೊರ್ತೆ ಆ ವಿಠಲ ದೇವರಿಗೂ ಆರೆನ ಮುಂಜಿ ದಯಟ್ಟು ಎಂಕ್ ಈ ಪರಿಸ್ಥಿತಿ ಬೈದುಂಡತ್ತ ತುಲ ನನ ಯಾನ ಪಿರ ತೇರಡೋಕಿ ಗ್ರಾಮಗೂ ಬರ್ಪುಜಿ ಯಾನು ಮೂಲೆ ಉಂತುದು ಆಯನ ಸೇವೆನ ಮಲ್ಪುವೆ ನಿಕ್ಕು ಬೋಡತಿನ ಬಾಲೆ ಅತ್ತ ಅವು ತಿಕ್ಕಂಡತ್ತ ನಿಕ್ಕು ಅಂದು ಪನ್ನಗ ವಿಠಲ ದೇವರನ ವಿಗ್ರಹ ಹೊಡೆದು ಪಾತೆರೆ ಕೇಳಂಡಿ ಗೋರ ನಿನ್ನ ಅನನ್ಯವಾಯಿನ ಸುದೃಢ ಭಕ್ತಿಗೂ ಮೆಚ್ಚುದು ಯಾನ ಈ ರಡ್ಡಿ ಕೈಕ್ಲೇನ ನಿಕ್ಕು ಕೊರ್ತೆ ಒಂದೆಕ್ ವಾ ಭಾಷೆಲಾಯಿಚ್ಚಿ ವಾ ಆಣೆಲಾಯಿಚ್ಚಿ ಅಂಚನೆ ಗಂಗು ನಿಕ್ಕು ಎನ್ನ ಮಿತ್ತು ಉಪ್ಪುನ ಆ ಪ್ರೀತಿಡ್ತಿಲ್ಲ ಜಾಸ್ತಿ ಪ್ರೀತಿ ನಿನ್ನ ಬಾಲ್ಯದ ಮಿತ್ತು ಇತ್ತಂಡು ಈ ಪ್ರಪಂಚದ ಉಪ್ಪುನ ಮಾತ ಅವು ನಶ್ವರ ಅಂದು ನಿಕ್ಕು ತೆರಿಪ ಹೊಡಿತಂಡು ಐಕೋಸ್ಕರ ಯಾನ ನಿನ್ನಡ್ದು ಬಾಲೆಲ್ದೆತ್ತೊಂಡೆ ತುಲ ಇತ್ತೆ ನಿಕ್ಕ ಯಾನೇ ಹೆಚ್ಚ ಅಂದು ಗೊತ್ತಾತಂಡು ಆಯ್ನಡ್ದ ಅವರ ನನ್ನ ದುಂಬುಗು ನಿಕ್ಕಲು ಮಾತೆರ್ಲ ಮೂಲೆ ಇತ್ತದು ಪಂಡರಾಪುರಟೇ ಇತ್ತದು ಎನ್ನ ಭಜನೆ ಕೀರ್ತನೆ ಮಲ್ತೊಂದು ಎನ್ನ ಸೇವನೆ ಮಲ್ತೊಂದು ಮೂಲೆ ಸಂಸಾರ ಮಲ್ತೊಂದು ಉಪ್ಪುಡು ನಿಕ್ಲೆಗೆ ಮಾತ ಎಡ್ಡೆ ಆವಡು ಎನ್ನ ಅನುಗ್ರಹ ನಿಕ್ಲೆಗೆ ಏಪಲ ಉಪ್ಪುಂಡು ಪಂಡದು ಆ ಪಾತೆರ ವಿಗ್ರಹಡ್ ವಿಠಲ ದೇವರ ಪಾತೆರಂದುಲ್ಲೆರಿಗೆ ಮಾತೆರಿಗಳ ಸಂತೋಷ ಆತಂಡು ಇತ್ತೆ ಗೋರ ಮಲ್ತಿನ ಸಕಲ ಕಾರ್ಯನ್ಲ ಕರ್ಮಲ್ಲ ಆ ಭಗವಂತಗ ಸಮರ್ಪಣೆ ಮತ್ತೊಂದು ಕಾಲ ಬನ್ನಗ ಆಯ್ಗ ಮುಕ್ತಿಲ ಪ್ರಾಪ್ತಿ ಆತಂಡು ಆಯ್ನಡ್ದವರ ಆ ಭಗವಂತನ ಅನುಗ್ರಹ ಪಡೆಯಿನ ಆ ಗೋರ ಕುಂಬಾರನ ಇಡೀ ಒಂಜಿ ಸಂಸಾರ ತೂಲೆಗೆ ಕೇವಲ ಭಜನೆಡ್ದು ಕೇವಲ ಕೀರ್ತನೆಡ್ದು ಭಗವಂತನ ಸಾಕ್ಷಾತ್ಕಾರ ಮಲ್ತೊಂದು ಬತ್ತಿನ ಸಕಲ ಕಷ್ಟಲ್ಲು ಐನು ಮಾತ ಗೆಂದದು ಇತ್ತೆ ಒಂಜಿ ರೀತಿಯ ಧರ್ಮದ ನೀತಿದ ಆ ಒಂಜಿ ಜೀವನ ಇನ್ನು ಎಂಕ್ಲೆಗೂ ಮಾರ್ಗದರ್ಶನ ಆತಂಡು ಒಂದು ಪಂಡೆರ ಐನು ಪಂಡ ತಪ್ಪ ಪೂಜೆ ಆಯ್ನೆಡ್ದವರ ಪೀಠಿಕಾ ವಿಭಾಗಡ ಪಂಕ್ತಿ ಲೆಕ್ಕ ಭಜನೆ ಮಲ್ಪುಲೆ ಬಂಧುಲೆ ಬಂಧುಲೆ ಭಜನೆ ಮಲ್ಪುಲೆ ಬಂಧುಲೆ ಸುಜನೆರು ಸೇರದ ಭಕ್ತಿ ಭಾವುಡು ಸುಜನೆರು ಸೇರದ ಭಕ್ತಿ ಭಾವುಡು ಭಜನೆ ಮಲ್ಪುಲೆ ಬಂಧುಲೆ ಬಂಧುಲೆ ಭಜನೆ ಮಲ್ಪುಲೆ ಬಂಧುಲೆ ವಿಶೇಷವಾಗಿ ಮನುಷ್ಯ ಜನ್ಮ ಎಂಕ್ಲೆಗೆ ತಿಕ್ಕದುಂಡು ಐನ ಭಜನೆ ಕೀರ್ತನೆಡು ಭಗವಂತನ ನಾಮ ಸ್ಮರಣೆಡು ನಮ್ಮ ಸಾರ್ಥಕ ಮಲ್ತೊನ್ಗ ಅಂದು ಪಂಡದು ಈ ಒಂಜಿ ಕಾರ್ಯಕ್ರಮಗ ಅವಕಾಶ ಕೊಡ್ತಿನ ತುಳುವ ಸಿರಿ ಕುಡ್ಲ ಬುಕ್ಕ ರಾಜರಾಜೇಶ್ವರಿ ದೇವಸ್ಥಾನದ ಒಟ್ಟು ಸೇರಿಗಡಿ ಈ ಕಾರ್ಯಕ್ರಮ ಆತಂಡು ಎಂಕ್ಲೆನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಸರ್ ಆರೆಗೆ ದುಂಬದ ನಮಸ್ಕಾರನ ಯಾನು ಕೊರೊಂದುಲ್ಲೆ ಅವೇ ರೀತಿ ದೇವಸ್ಥಾನದ ಆಡಳಿತ ವರ್ಗದಕ್ಲೆಗೂ ಕೂಡ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಎಂಕಿನಿ ತಬ್ಲೆಡು ಸಾತ್ ಕೊರ್ತಿನ ಶ್ರೀ ಪ್ರಕಾಶ್ ಸಬ್ರೆ ಋಷಿಕೇಶಲ ಅಂಚನೆ ನಮ್ಮ ರಮೇಶ್ ಹೆಬ್ಬಾರ್ ಆರೆಗಳ ಧನ್ಯವಾದ ಉತ್ತಮ
ಧ್ವನಿವರ್ಧಕದ ವ್ಯವಸ್ಥೆ ಮಲ್ತಿನ ಮಹನೀಯರಿಗೆ ಅಂಚನೆ ಅಬ್ಬಕ ಚಾನಲ್ ಬೊಕ್ಕ ಹೊಸಕುರಲ್ ಚಾನಲ್ದ ಮೂಲಕ ಈ ಒಂಜಿ ಕಾರ್ಯಕ್ರಮನ ಪ್ರಸಾರ ಮಲ್ತಿನ ನಿಕ್ಲೆಗಳು ಕೂಡ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಇನಿ ಮೂಲು ಬತ್ತದ ಸೇರ್ದು ಎನ್ನ ಬಾಲ ಭಾಷೆಡು ಈ ಒಂಜಿ ಕಥೆನ ಕೇಂದ್ರದು ಶ್ರೀದೇವೇರ್ನ ರಾಜರಾಜೇಶ್ವರಿ ಬೊಕ್ಕ ವಿಠ್ಠಲ ದೇವೇರ್ನ ಕೃಪೆಗೆ ಪಾತ್ರರಾಯಿನ ಮಾತ ಸದ್ಭಕ್ತ ಬಾಂಧವರಿಗೆ ಅನಂತ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದು ಕಥೆಗೆ ಮಂಗಲಾಚರಣೆ ಮಾಡ್ತಾರೆ ನಿಖಲ ಅನುಮತಿ ಕೇಳೋಂಗಿಲ್ಲ. ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅವೇ ರೀತಿ ನಮ್ಮ ಸೋಮನಾಥ ದೇವಸ್ಥಾನ ಆಡಳಿತ ಭಕ್ತೇಶ್ವರ ಏನಂಚಿನ ಪವಿತ್ರ ಕುಮಾರ್ ಗಟ್ಟಿ ಮೇರೆ ಇವಂಜಿ ಫಲ ಕಾಣಿಕೆಯನ್ನು ಕುರಿತು ಅವರಿಗೆ ಸೊಲ್ಮೆನೆ ಸಂದಾಯ್ತು ಮಲ್ತಂದಲ್ಲ. ಮಂಗಲ ವಿಠ್ಠಲ ದೇವರಿಗೆ ಮಂಗಲ ರುಕ್ಮಿಣಿ ಜಗನ್ಮಾತೆಗೆ ಮಂಗಲ ಸರ್ವ ಸಾಧು ಸಂತರಿಗ ಮಂಗಲ ಪಂಢರಿನಾಥಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ ಪತ್ತವತಾರುಡು ಭಕ್ತರೆ ಕಾಪುನ ಕರ್ತೃಷಿ ಪುರಂದರ ವಿಠ್ಠಲ ದೇವರಿಗೆ ಮಂಗಲ ಜಯ ಮಂಗಲ ಮಂಗಲಂ ಜಯ ಮಂಗಲಂ ಜಯ ಮಂಗಲಂ ಜಯ ಮಂಗಲಂ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನ ಮಂಗಲಂ ದೇವಕೀ ಪುತ್ರ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಮಂಗಲೋ ಕಾಯೇನ ವಾಚಾ ಮನಸೇಂದ್ರಿಯರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತಿ ಸ್ವಭಾವಾತ್ ಕರೋಮಿ ಯತ್ಯತ್ ಸಕಲಂ ಪರಸ್ಮೈ ಶ್ರೀಮನ್ನಾರಾಯಣಾಯೇತಿ ಸಮರ್ಪಯಾಮಿ ಶ್ರೀಮನ್ನಾರಾಯಣಾಯೇತಿ ಸಮರ್ಪಯಾಮಿ ಮಂಗಲಂ